ನಮಸ್ತೆ ವೀಕ್ಷಕರೇ, ಸ್ಪಂದನ ವಾಹಿನಿಯ ಸಮಸ್ತ ವೀಕ್ಷಕರಿಗೆ ಯುಗಾದಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ಸೊ ಇವತ್ತಿನ ಒಂದು ದಿನ ಯುಗಾದಿ ಸಂಭ್ರಮ ಅಂತ ಹೇಳ್ಬೋದು. ಸೊ ಹಾಗಾಗಿ ಇವತ್ತಿನ ಒಂದು ದಿನ ಸ್ಪೆಷಲ್ ಅಂತ ಹೇಳ್ಬೋದು. ಸೊ ಇವತ್ತಿನ ದಿನದಲ್ಲಿ ನಮ್ಮ ಸ್ಪಂದನ ವಾಹಿನಿಯಲ್ಲಿ ಡಿಫ್ರೆಂಟ್ ಪ್ರೋಗ್ರಾಮ್ ಬರ್ತಾಯಿದೆ. ಸೊ ಡಿಫ್ರೆಂಟ್ ಪ್ರೋಗ್ರಾಮಲ್ಲಿ ಡಿಫ್ರೆಂಟ್ ಗೆಸ್ಟ್ಗಳು ಈ ಒಂದು ಯುಗಾದಿ ಸಂಭ್ರಮವನ್ನು ಆಚರಣೆ ಮಾಡ್ತಾ ಇದ್ದೇವೆ. ಸೊ ಹಾಗಾಗಿ ಇವತ್ತಿನ ಈ ಒಂದು ಎಪಿಸೋಡ್ನಲ್ಲಿ ಸ್ಪೆಷಲ್ ಗೆಸ್ಟ್ ನಮ್ಮ ಜೊತೆ ಇದ್ದಾರೆ. ನೀವೀಗಾಗಲೇ ನೋಡಿರ್ಬೋದು, ಇವರು ಸ್ಟೇಜಿಗೆ ಬಂದರೆ ಅವ್ರು ಹೋಸ್ಟ್ ಮಾಡುವಾಗಲೇ ತುಂಬಾ ಖುಷಿ ಕೊಡುತ್ತೆ. ಅವ್ರು ಮಾಡುವಂಥ ಹೋಸ್ಟಿಂಗ್ ಸ್ಟೈಲೇ ತುಂಬಾ ಖುಷಿ ಕೊಡುತ್ತೆ. ಅದ್ರ ಜೊತೆಗೆ ಈಗೀಗ ಫಿಲ್ಮಲ್ಲಿ ಕೂಡ ಆ್ಯಕ್ಟ್ ಮಾಡ್ತಿದ್ದಾರೆ. ಸೊ ತುಳು ಫಿಲ್ಮಲ್ಲಿ ಮೊನ್ನೆ ಅಷ್ಟೇ ರಿಲೀಸ್ ಆಗಿರುವಂತಹ ದೇಯಿ ಬೈದೇತಿ ತುಳು ಫಿಲ್ಮಲ್ಲಿ ಒಂದು ಇಂಪಾರ್ಟೆಂಟ್ ರೋಲನ್ನು ಮಾಡಿದ್ದಾರೆ, ಒಳ್ಳೆ ರೋಲನ್ನು ಮಾಡಿದ್ದಾರೆ. ಸೊ ತುಂಬ ಖುಷಿ ಕೊಡುವಂಥದ್ದೇ. ಈಗಷ್ಟೇ ತುಂಬ ಹಲವು ಚಾನಲ್ಗಳಲ್ಲಿ ಆ್ಯಂಕರಿಂಗ್ ಮಾಡ್ತಿದ್ರು. ಸೊ ಈಗಲೂ ಕೂಡ ಕಂಟಿನ್ಯೂ ಮಾಡ್ತಾನೆ ಇದ್ದಾರೆ. ಸೊ ಅದ್ರ ಜೊತೆಗೆ ಡಿಫ್ರೆಂಟ್ ಆ್ಯಕ್ಟಿಂಗ್ ಜೊತೆಗೆ ನಮ್ಮ ಸ್ಟೇಜ್ ಶೋಸ್ ಇದೆಲ್ಲ ಹೇಗೆ ಮ್ಯಾನೇಜ್ ಮಾಡ್ತಾರೆ ಅಂತ ನಿಮ್ಗೆ ಕೂಡ ಯೋಚನೆ ಮಾಡ್ತಿರ್ಬೋದು ನೀವು ಕೂಡ. ಅಂದರೆ ಯಾರಾಗಿರ್ಬೋದು ಇವರು ಅಂತ. ಸೊ ಬೇರೆ ಯಾರೂ ಅಲ್ಲ, ಸೌಜನ್ಯ ಹೆಗ್ಡೆ. ಸೊ ಇವರು ನಮ್ಮ ಜೊತೆ ಇದ್ದಾರೆ. ಸೊ ಹಾಗಾಗಿ ಇವತ್ತಿನ ಒಂದು ಕಾರ್ಯಕ್ರಮದಲ್ಲಿ ಒಂದು ಸ್ವಲ್ಪ ಅಡುಗೆ ಮಾಡ್ತಾರಂತೆ. ಸೊ ಯುಗಾದಿ ಸಂಭ್ರಮದ ಒಂದು ವಿಶೇಷವಾಗಿ. ಸೊ ಹಾಗಾಗಿ ಏನೆಲ್ಲ ಅಡುಗೆ ಮಾಡ್ತಾರೆ ಈ ಒಂದು ವಿಶೇಷ ದಿನದಲ್ಲಿ ನೋಡೋಣ, ಅವ್ರ ಜೊತೆ ಮಾತಾಡೋಣ ಬನ್ನಿ. ನಮಸ್ತೆ ಮೇಡಮ್. ನಮಸ್ಕಾರ. ನಮಸ್ತೆ. ನಮ್ಮ ಸೈಡಿಂದ ಯುಗಾದಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು ನಿಮಗೂ ಕೂಡ. ಓಕೆ. ಸೊ ಹೇಗೆ ಇವತ್ತಿನ ಒಂದು ಹಬ್ಬ ಹೇಗೆ ಆಚರಣೆ ಮಾಡ್ತಿದ್ದೀರಾ? ಯುಗಾದಿ ಅಂದ್ರೆ ಹೊಸ ವರ್ಷ ಹೇಳ್ತಾರೆ. ಹಾಗಾಗಿ ಹೊಸ ವರ್ಷವನ್ನ ನಾವು ವೆಲ್ಕಮ್ ಮಾಡುವಾಗ ಸಿಹಿ ಎಲ್ಲ ಮಾಡ್ಕೊಂಡು ಹೊಸ ಬಟ್ಟೆ ಹಾಕೊಂಡು ಎಲ್ಲರ ಜೊತೆಗೆ ಫ್ಯಾಮಿಲಿ ಜೊತೆ ಆಚರಿಸ್ತೇವೆ. ಸೊ ಅದು ಚಿಕ್ಕನಿಂದ ಅದೇ ರೀತಿಯಿಂದ ಬೆಳೆದು ಬಂದದ್ದು. ಅದೇ ರೀತಿಯಲ್ಲಿ ಈ ವರ್ಷ ಕೂಡ ಸೆಲೆಬ್ರೇಟ್ ಮಾಡ್ತಾ ಇದ್ದೀವಿ. ಬಟ್ ನೀವು ಚಿಕ್ಕದಿಂದಿರುವಾಗ ಹೇಳಿದ್ರಿ ತುಂಬಾ ಸಂಭ್ರಮದಿಂದ ಆಚರಣೆ ಮಾಡ್ತಿರ್ಬೋದು ನೀವು. ಬಟ್ ಈಗ ನೀವು ತುಂಬ ಜಾಸ್ತಿ ಬ್ಯುಸಿ ಇದ್ದೀರಾ, ಸ್ಟೇಜ್ ಶೋಸು, ಆ್ಯಕ್ಟಿಂಗು ಹಾಗೆ ಹೀಗೆ ಅಂತ. ಸ್ವಲ್ಪ ಕಷ್ಟ ಆಗ್ಲಿಕ್ಕಿಲ್ವಾ ಈಗ? ಕೆಲವೊಮ್ಮೆ ಪ್ರಯಾರಿಟೀಸಿಗೆ ಇಂಪಾರ್ಟೆನ್ಸ್ ಕೊಡಬೇಕಾಗುತ್ತೆ. ಎಷ್ಟೇ ಬ್ಯುಸಿ ಇರಲಿ, ಎಷ್ಟೇ ಬೇರೆ ಕೆಲಸ ಇರಲಿ, ಫ್ಯಾಮಿಲಿ ಟೈಮ್ ಅನ್ನೋದು ಬೇಕೇ ಬೇಕಾಗುತ್ತೆ. ಆ ಫ್ಯಾಮಿಲಿ ಟೈಮಲ್ಲಿ ಮೀ ಟೈಮ್ ಅಂತ ನನಗೆ ಮಾತ್ರ ಇರುವಂಥ ಟೈಮು ಕೂಡ ಇದೆ. ಅದಕ್ಕೂ ಸ್ವಲ್ಪ ಪ್ರಯಾರಿಟಿ ಕೊಡಬೇಕಾಗುತ್ತೆ. ಹಾಗೆ ಇಂಥ ಒಂದು ಸಂತೋಷದ ದಿನಗಳಲ್ಲಿ, ಹಬ್ಬ ಹರಿದಿನಗಳಲ್ಲಿ ಫ್ಯಾಮಿಲಿ ಜೊತೆ ಇರೋದೇ ತುಂಬಾ ಪ್ರಯಾರಿಟಿ ಅಂತ ಅನ್ಸ್ಕೊಳ್ತೇವೆ. ಹಾಗಾಗಿ ಅದನ್ನ ಮೇಂಟೈನ್ ಮಾಡ್ಕೊಳ್ತಾ ಹೋಗ್ಬೇಕಾಗುತ್ತೆ. ಅಂಡ್ ಇವತ್ತು ನನ್ನ ಒಂದು ಲೆಕ್ಕ ಅಂತ, ಯಾಕಂದ್ರೆ ನೀವು ಒಂದು ಅಡಿಗೆ ಮಾಡಿ ನಮಗೆ ಅಂದ್ರೆ ಟೇಸ್ಟ್ ಮಾಡಿಕೊಡ್ಬೇಕಾದ್ರೆ ಏನೋ ಒಂದು ನನಗೆ ಫೀಲ್ ಖುಷಿ ಆಗ್ತದೆ. ಸೊ ಹಾಗಾಗಿ ಏನು ನೀವು ಅಡುಗೆ ಮಾಡ್ತೀರ ಅಂತ ನಮ್ಗೆ ಗೊತ್ತಿಲ್ಲ, ಅದ್ರ ಬಗ್ಗೆ ನಾವು ಮತ್ತೆ ಮಾತಾಡೋಣ. ಮೇಡಮ್, ಇವತ್ತಿನ ಒಂದು ಎಪಿಸೋಡ್ನಲ್ಲಿ ನಿಮ್ಮ ಲೈಫ್ ಸ್ಟೋರಿ ಬಗ್ಗೆ ಮಾತಾಡಬೇಕಾಗುತ್ತೆ. ಸೊ ಒಂದಂತೂ ಏನೋ ಒಂದು ನನಗೆ ನಾವಿಬ್ಬರು ಆ್ಯಂಕರೇ ಅಲ್ವಾ? ಸೊ ಜಾಸ್ತಿ ನೀವು ಮಾತಾಡಬೇಕು. ಓಕೆ. ಬಾರಿ ಕಂಟ್ರೋಲ್ ಮಾಡ್ಕೊಂಡು ಕೂತ್ಕೊಂಡಿದ್ದೇನೆ. ಯಾವಾಗಲೂ ಕ್ಯಾಮೆರಾ ಸ್ಟಾರ್ಟ್ ಆದ ತಕ್ಷಣ ಪಟ್ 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 ಅಂತ ಮಾತಾಡೋ ಅಭ್ಯಾಸ. ಕರೆಕ್ಟ್. ನೀವು ಕೇಳಿದ್ದಕ್ಕಷ್ಟೇ ಮಾತಾಡಬೇಕು. ನಾನು ಅದನ್ನ ಲಿಮಿಟ್ ಅಲ್ಲಿ ಇಟ್ಕೊಂಡಿದ್ದೇನೆ. ಲಿಮಿಟೇಷನ್ ಬೇಡ. ಯಾಕಂದ್ರೆ ನಂಗೆ ಒಂದು ಸ್ವಲ್ಪ ಕೆಲಸ ಕಮ್ಮಿ ಆಗುತ್ತೆ ನೀವು ಮಾತಾಡಿದ್ರೆ ಜಾಸ್ತಿ. ಓಕೆ, ಎಸ್. ಆ್ಯಂಡ್ ಹೇಗೆ ಲೈಫ್ ಹೇಗಿದೆ ಮೇಡಮ್? ಆ್ಯಂಡ್ ಓವರ್ ಆಲ್ ನೀವು ಆ್ಯಂಕರ್, ಈಗ ಆ್ಯಕ್ಟರ್. ಸೊ ಮೊನ್ನೆ ಅಷ್ಟೇ ದೇಯಿ ಬೈದೇತಿ ಫಿಲ್ಮ್ ರಿಲೀಸ್ ಆಯಿತು, ಸೂಪರ್ ಆಗಿತ್ತು. ನಿಮ್ಮ ಒಂದು ಆ್ಯಕ್ಟಿಂಗು, ನಿಮ್ಮ ಒಂದು ಮೇಕಪ್ ನೋಡುವಾಗನೇ ಖುಷಿ ಆಗುತ್ತೆ ಅಲ್ಲಿ. ಆ್ಯಂಡ್ ನೀವು ಈ ಥರ ನೋಡುವಾಗ, ಆ ಫಿಲ್ಮಲ್ಲಿ ನೋಡುವಾಗ ತುಂಬಾ ಡಿಫ್ರೆನ್ಸ್ ಇದೆ. ಸೊ ಗುರ್ತಾನೆ ಸಿಗಲ್ಲ ಜನರಿಗೆ ಗೊತ್ತಾಗದೇ ಇರೋದಷ್ಟು ಅಲ್ವಾ? ಓಕೆ, ಹೇಗಾಯಿತು ಆ ಫಿಲ್ಮ್? ಸೊ ವಾಟ್ ವಾಸ್ ಎಕ್ಸ್ಪೀರಿಯನ್ಸ್? ಕಂಪ್ಲೀಟ್ಲಿ ಟರ್ನಿಂಗ್ ಪಾಯಿಂಟ್ ನನ್ನ ಕರಿಯರ್ ಅಲ್ಲಿ ಅಂತ ಹೇಳ್ಬೋದು. ತುಂಬಾ ಸ್ಟೇಜ್ ಪರ್ಫಾರ್ಮೆನ್ಸ್, ಮಾಡೆಲಿಂಗ್ ಆಗಿರ್ಲಿ, ಮಿಸ್ ಮ್ಯಾಂಗ್ಳೂರ್ ಆಗಿರ್ಲಿ, ಮಿಸ್ ಇಂಡಿಯಾ ವರ್ಲ್ಡ್ ವೈಡ್ ಆಗಿರ್ಲಿ, ತುಂಬಾ ಕ್ರೌನ್ಸ್ ಗಳನ್ನ, ತುಂಬಾ ಟ್ರೋಫೀಸ್ ಗಳನ್ನ ವಿನ್ ಆಗಿ ಬಂದಿದ್ದೆ. ಆದ್ರೆ ದೇಯಿ ಬೈದೇತಿ ಅನ್ನುವಂತಹ ರೋಲ್ಗೆ ಮಸ್ತ್ ಪ್ರಾಮುಖ್ಯತೆ ಉಂಟು. ಚೆನ್ನೈರ್ನ ಅಪ್ಪನ ಪಾತ್ರ ಮಲ್ಪನ ಪಂಡ ಸಾಮಾನ್ಯ ದರಗತ್ ಆಕ್ಟಿಂಗ್ ನ ಮಿತ್ತ ಒಂಜಿ ರೋಲ್ಗೆ ಒಂಜಿ ವ್ಯಾಲ್ಯೂ ಆಯ್ತಾ. ಒಂಜಿ ಆಫರ್ ಬರ್ನಾಗನೆ ಅವ್ರಿಗೆ ಖುಷಿ ಅಂಡ್ ಅದಿಲ್ಲ. ಮತ್ತೆ ಕೇರ್ನಾಗ ದೇಯಿ ಬೈದೇತಿ ರೋಲ್ ಬೈತಂದು ಮಲ್ಪೋಡ ಬೊಡ್ಚಾಕಿ ಎನ್ನಾಗ ಮಮ್ಮಿ ಪಾಪ ಪಂಡೇರು ಅಂಚಿನ ಒಂಜಿ ರೋಲ್ದ ಆಫರ್ ಬರ್ಪುಂಡನೆ ಆ ಒಂಜಿ ಪುಣ್ಯ ಆದ ಪೋಡು. ಫಿಲ್ಮ್ ಎಂಚ ಬರ್ಪುಂಡು ರಿಲೀಸ್ ಆಪುಂಡ ಇಜ್ಜ ಎಂಚ ಬ್ಲಾಕ್ ಬಸ್ಟರ್ ಆಪುಂಡ ಗೊತ್ತುಜಿ. ಅಂಡ್ ಅಂಚಿನ ಒಂಜಿ ರೋಲ್ ಬತ್ತಂಡ ಅವೇ ಒಂಜಿ ಪುಣ್ಯ. ಸೊ ಇಸಿ ಎಸ್ ಪಂಡ ಕರೆಕ್ಟ್. ಬಟ್ ಇರೆಗ್ ಒಂಚೂರು ಪೋಡಿಗೆ ಆಯ್ತು ಅದೇ ಪನ್ನಾಗ ಆ ಫಿಲ್ಮ್ ಪಂಡ ಎತ್ತೋ ವರ್ಷದ ದುಂಬುದ ಒಂಜಿ ಕತೆ. ಬಟ್ ಇತ್ತದ ಒಂಜಿ ಫಿಲ್ಮ್ ಎಂಚ ಪನ್ನಾಗ ಕಮರ್ಷಿಯಲ್ ಅದು ಕಾಮಿಡಿ ಬೇಸ್ಡ್ ಅಂಚ ಮಲ್ಪೇರು ಆ ಇಟ್ಟು ಆ್ಯಕ್ಟ್ ಮಲ್ಪನಲ್ಲಿ ಬೇತನ ಒಂಜಿ ಖುಷಿ ಉಪ್ಪುಂಡು. ಬಟ್ ಆ ಒಂಜಿ ಫಿಲ್ಮ್ ನಲ್ಲಿ ಒಂಚೂರು ನರ್ವಸ್ನೆಸ್ ಒಂದು ಉಪ್ಪುಂಡು. ಸಪಗಿ ರೇಂಚ ಫೇಸ್ ಮಾಡ್ತಾರವೇನೆ ಮಸ್ತ್ ಜನ ಕಂಪೇರ್ ಮಲ್ಪರ ಶುರು ಮಾಡ್ತೇವೆ. ಫಸ್ಟ್ ದ ಕೋಟಿ ಚೆನ್ನೈಡ್ ಆ ರೋಲ್ ಮಲ್ತಿನ ಕಲ್ಪನಾ ಪಂಡ ಶಿ ಇಸ್ ಲೈಕ್ ದ ಎಪಿಟೋಮ್ ಆಫ್ ಆಕ್ಟಿಂಗ್. ಆನ ಲೆಕ್ಕ ಮಲ್ಪರೆ ಅದು ಕೂಡ ಯೂಟ್ಯೂಬ್ ಸರ್ಚ್ ಮಾಡ್ತೆ. ಅಣ್ಣ ಕ್ಲಿಪ್ಪಿಂಗ್ ದಾಲ ತಿಕ್ಕದಿ ಡಾನ್ಸ್ ದ ಕ್ಲಿಪ್ಪಿಂಗ್ ಅಥವಾ
ಮಲ್ತಿನ ಐತೆ ಬಿಡುದು ಅರ್ನ ಫಿಲ್ಮ್ ದ ಕ್ಲಿಪ್ಪಿಂಗ್ ಅಲ್ಲ ತಿಕ್ಕದಿಚ್ಚಿ ಅಂಡ್ ಒಂಜಿನ ಕಡೆ ತಿಕ್ಕಂದಿನ ಎಡ್ಡೆ ಅಂಡ ಅಂಚನೆ ಮಲ್ಪುಡು ಅಂಚಿನ ಒಂಜಿ ಕೇರ್ಡ್ ಫೀಲಿಂಗ್ ಇಪ್ಪುಂಡು ಅಂಚದ ಅಲ್ಲ ತಿಕ್ಕದಿಚ್ಚಿ ಅಂಚ ಡೈರೆಕ್ಟ್ ರೆಂಚ ಬನೊಂದು ಪೋಯರು ಬ್ಲೈಂಡ್ಲಿ ಅಂಚನೆ ಫಾಲೋ ಮಾಡ್ತಂದು ಪೋಯರು ಕಾಸ್ಟ್ಯೂಮ್ ಅವಾರ್ಡ್ ಮೇಕಪ್ ಅವಾರ್ಡ್ ಡ್ರೆಸ್ಸಿಂಗ್ ಅವಾರ್ಡ್ ಅವು ಏರ್ಲ ನಿಂಚ ನಾರ್ಮಲಿ ಪಂಡನೆ ಡೆಫಿನೆಟ್ಲಿ ಅಂಚ ಡ್ರೆಸ್ಸಿಂಗ್ ಫೋಟೋ ಶೂಟಿಂಗ್ಲ ಮಲ್ಪರಿಜ್ಜಿ ಬಟ್ ತೂದು ಬತ್ತಿನಾಕ್ಲಿಗೆ ಖುಷಿ ಎಡ್ ಆತನ ಫಿಲ್ಮ್ ಸೂಪರ್ ಹಿಟ್ ಆತಂದ ಬಟ್ ಒಂಚಿ ದಾದ ಪನ್ನಾಗ ಅಮ್ಮ ಪನೊಂದಿತ್ತೇರು ಆ ಫಿಲ್ಮ್ ಟೈಮ್ ಮಸ್ತ್ ಕನ್ನಡದ ಎದುರು ಪೂರ ಪ್ರಾಕ್ಟೀಸ್ ಮಾಡ್ತಂದಿತ್ತು ಆಕ್ಟಿಂಗ್ ಪೂರ ಅಂದ ಅಂಚೆ ಪ್ರಾಕ್ಟೀಸ್ ಏನು ಇಲ್ಲ ಸುಳ್ಳು ಬನ್ನಿ ಅಂದಮ್ಮ ಪೋಡಿಗೆ ಹೋದೈತೆ ಪೋಪನೆ ದುಂಬು ಫಸ್ಟ್ ಗೊರ ಕಾಲ್ ಬರ್ತನೆ ಇಂಚ ರೋಲ್ ಉಂಡು ಅಂತ ಅಂಚ ಸೂರ್ಯೋದಯ ಪರಂಪಳ್ಳಿ ಪನ್ಪನೆ ಎಂಕ ಡೈರೆಕ್ಟರ್ ಅಲ್ಪ ಪೋದು ಎಂಕ್ರಾಡಿ ಡೈಲಾಗ್ ಕೊರಿಯರ್ ನಾನು ಡೈಲಾಗ್ ಪಂಡೆ ಕಾಸ್ಟ್ಯೂಮ್ ಕೊರಿಯರ್ ಕಾಸ್ಟ್ಯೂಮ್ ಪಡೊಂದು ಬರ್ತೀನಿ ಇಂಚತ್ತು ಅರ್ನ ಕಣ್ಣೆ ತೂನಗನೆ ಪೋಡಿಗೆ ಅಣ್ಣ ಪಣ್ಣಗನೆ ಪೋಡಿಗೆ ಹಾಪುಡು ಇದಕ್ಕೊಂದು ದೊಡ್ಡ ಬಿಂದಿ ಇರ್ಬೇಕಮ್ಮ ಫುಲ್ ಸ್ಲೀವ್ ಕೈ ಎಲ್ಲ ಆಗ್ಬೇಕು ಪಂಡೆ ಡೈಲಾಗ್ ಪಂಡ್ರೆ ನಾನು ಪಂಡೆ ಇಂಕುಲ್ ಆಂಕರ್ ನಕ್ಕಲಿ ಸ್ಮೈಲ್ ಪಂಡ ಎನ್ನ ಮೊನಡ್ ದೆಪ್ಪರ ಎತ್ತು ಸಲ ಟ್ರೈ ಮಾಡ್ತಾನಲ್ಲ ಡೈಲಾಗ್ ಎತ್ತೆ ಸೀರಿಯಸ್ ಬರ್ತಾನಲ್ಲ ಸ್ಮೈಲ್ ಬರ್ಕೊಂಡು ಎಲ್ಲ ಒಳ್ಳೇದಿದೆ ಸ್ಮೈಲ್ ಕಟ್ ಮಾಡ್ಬೇಕು ಸ್ಮೈಲ್ ಕಟ್ ಮಾಡ್ಕೊಂಡು ಎಂಚಂದಿ ನಾನು ಎಲ್ಲೆಡ್ದು ಕಲ್ತದಿನ ನಿಜ್ಜಿ ಎಲ್ಲೆಡ್ ಕಲ್ತದಿನ ಸ್ಮೈಲ್ ಮಲ್ಪರೆ ಮಾತ್ರ ಈ ಸ್ಮೈಲ್ ಕಟ್ ಮಾಡ್ಕೊಂಡು ಎಂಚಿನ ಬಂದ್ಕೊಂಡ ದಟ್ ವಾಸ್ ಅ ಹ್ಯೂಜ್ ಚಾಲೆಂಜ್ ಬಟ್ ಅವು ಎಂಚ ಸ್ಮೈಲ್ ಕಟ್ ಮಾಡ್ತಾರೆ ಬಂಡ ಒಂಜಿ 2 ತಿಂಗಳು ಇಲ್ಲಡಿ ಎರಡೆಲ್ಲ ಪಾತ್ರದ ಜರ ಅಂದಿ ಒಂದ್ಸಲ ಶೂಟಿಂಗ್ ಸ್ಟಾರ್ಟ್ ಆಯ್ನ ಇಟ್ ಜಸ್ಟ್ ವೆಂಟ್ ಆಫ್ ಒಂಜೇ ಶೆಡ್ಯೂಲ್ ಕಂಪ್ಲೀಟ್ ಮಲ್ತೇವೆ ಸೆಟರ್ಡೇ ಫಸ್ಟ್ ಟೈಮ್ ಟೇಕ್ ದಪ್ಪುನಾಗ ಒಂಚೂರು ಸ್ಮೈಲ್ ಉಂಡು ಕಟ್ ಮಾಡ್ಲೆ ಆ ಸೆಕೆಂಡ್ ಶಾರ್ಟ್ ದಪ್ಪುನಾಗ ಐ ಬಿಕೇಮ್ ಓಕೆ ಬಂದಾಗ ಅವು ಬರ್ರೆನಿ ಇಜ್ಜಿ ಬಂದ್ಪುನ ಇಟ್ ಕೇಮ್ ಇನ್ ದ ಮೈಂಡ್ ಸೆಟ್ ಫಸ್ಟ್ ಸೀನ್ ನಲ್ಲ ಐ ವಾಸ್ ಲೈಕ್ ಸ್ಟ್ರಗ್ಲಿಂಗ್ ಅವು ಬರ್ರೆ ಬಲ್ಲಿ ಬಟ್ ಆಫ್ಟರ್ ದಟ್ ಪೂರ ಸೀರಿಯಸ್ ರೋಲ್ಗೆ ಸೀರಿಯಸ್ ಇತ್ತೆ ಬಂದ್ಪುನ ಒಂಜಿ ಫೀಡ್ಬ್ಯಾಕ್ ಬರ್ತದೆ ಅದೇ ಎಸ್ ಅವು ಒಂದು ಮಸ್ತ್ ಖುಷಿ ಆಂಡ್ ಬಟ್ ಈರು ಒಂಜಿ ಸ್ಟೇಜ್ ಶೋಸ್ ಮಲ್ಪನಂಗೆ ಭಾರಿ ಒಂದು ಖುಷಿ ಆಪ ಮರ ಅವು ಪನ್ನಗ ಇರು ಬರ್ರೆಗೆ ಒಂಜಿ ಕಾಪಿರು ಇರು ಬತ್ತು ಬಕ್ಕ ಜನಕ್ಕುಲು ಒಂಚೂರು ನಿದ್ರೆ ಉಪ್ಪುಂಡು ಪಂಡ ನಾರ್ಮಲ್ ಅದು ಸ್ಟೇಜ್ ಶೋಸ್ ಜಾಸ್ತಿ ಅದು ಓರ್ಮಾಂಡೆಡ್ ಬಕ್ಕನೆ ಸ್ಟಾರ್ಟ್ ಆಪಿನಿ ಮಹಿಷಾಸುರನ ಎಂಟ್ರಿದ ಬಗ್ಗೆ ಬಂದ್ಪುನ ಹೌದು ಅವಂದು ಬಟ್ ಆ ಕೆಲವು ಒಂಚೂರು ಬೋರಿಂಗ್ ಆದುಪ್ಪುಂಡು ಜೆತ್ತು ತುಪ್ಪಿರು ಬಟ್ ಈರ್ ಬಂದಂಗಲ್ ಹಾಕ್ಬೇರಿಗೆ ಅವು ಏನಂಗೆ ಗೊತ್ತುಜಿ ಬಟ್ ಐ ಕಂಪೇರ್ ಮಲ್ಪಡ್ಸೀರು ಓಕೆ ಬಟ್ ಏನು ಚಾವಿನ್ ಮ್ಯಾನೇಜ್ ಮಲ್ಪಾರು ಫಾರ್ ಎಕ್ಸಾಂಪಲ್ ಅದು ಈರು ಸ್ಟೇಜ್ ಶೋಸ್ ಡೈಲಿ ಫಂಕ್ಷನ್ಸ್ ಉಪ್ಪು ಈಜಿನ ತಿಂಗಳು ಈಜಿಂದ ಆ್ಯಕ್ಟಿಂಗ್ ಮಿಡಲ್ಡ್ ಬರು ಸೊ ಏನು ಮ್ಯಾನೇಜ್ ಮಲ್ಪಾರು ಒಂದು ಸೈಡ್ ಫ್ಯಾಮಿಲಿ ಸ್ಟೇಜ್ ಬಂದಾಗ ಐ ಥಿಂಕ್ 3 ಥಿಂಗ್ಸ್ ಆರ್ ವೆರಿ ಇಂಪಾರ್ಟೆಂಟ್ ಒಂಜಿ ಕಾನ್ಫಿಡೆನ್ಸ್ ಬೋರ್ಡ್ ಐತೆ ಎಂಕ್ಲೆಗೆ 100 ಜನಲ ಇಪ್ಪೇರು 1,000 ಜನಲ ಇಪ್ಪೇರು ಅಲ್ಪಬೋದು ಅಯ್ಯೋ ಇದು ಜನವಲ್ಲಿருந்து ಅವು ಮಲ್ತನ ಐದು ಒನ್ ಇಸ್ ಕಾನ್ಫಿಡೆನ್ಸ್ ವಿಚ್ ಐ ಹ್ಯಾವ್ ಟು ಕ್ಯಾರಿ ಸೆಕೆಂಡ್ಲಿ ಎನ್ನ ಸ್ಮೈಲ್ ದುಮ್ಮುಡ್ಲ ಬೈದಿನ ದ ಸ್ಮೈಲ್ ಕ್ಯಾರೀಸ್ ಇಟ್ ಆಫ್ ಅದೇ ಹೌದು ಕುಡೊಂಜಿ ಪ್ರೆಸೆನ್ಸ್ ಆಫ್ ಮೈಂಡ್ ಇತ್ತೆ ಎಂಕ್ಲು ಏತೋ ಸ್ಟೇಜ್ ಶೋಸ್ ಪೋಪ ಕೆಲವು ಎಂಸಿನಕ್ಲಿ ಯಾನೇ ತೂತೆ ಪ್ರಿಪೇರ್ ಮಲ್ತು ಬತ್ತಿಪ್ಪೇರು ಪೇಜ್ ಕಟ್ಲು ಓದೊಂದಿಪ್ಪೇರು ಅಲ್ಪ ಪೋದು ಪೋನಾಗ ಅಲ್ಪ ಬೇತೆ ದಾದನೆ ಇಪ್ಪು ಆ ಗೆಸ್ಟ್ ಬರ್ರಿಪ್ಪಿನಾರ್ನ ಬಯೋಡೇಟಾ ದೆದ್ದು ಬತ್ತಿಪ್ಪೇರು ಅಲ್ಪ ಬರ್ನ ಗೆಸ್ಟ್ ಆರತ್ತು ಬೇತನೆ ಇಪ್ಪೇರು ಸೊ ಆ ಪ್ರಿಪರೇಷನ್ is necessary and a presence of mind is more necessary. I think presence of mind is what I will vouch for. ಅವು ಬೋರ್ಡ್ ಹಾಕೊಂಡು ಯಾಕಂದ್ರೆ ಆ ಟೈಮ್ ಆ ಪ್ಲೇಸ್ ಜೋಕ್ ಆದಿಪ್ಪಡು ಅಥವಾ ಇಂಚಿನ ಒಂಜಿ ಸಿಚುವೇಶನ್ ಕಗ್ಗ ಆವಾಡು ಅದೆಲ್ಲ ಆವಾಡು ಪನ್ನೋಡು ಪ್ರೆಸೆನ್ಸ್ ಆಫ್ ಮೈಂಡ್ ಬೋರ್ಡ್ ಐ ಥಿಂಕ್ ದೋಸ್ 3 ಥಿಂಗ್ಸ್ ಆರ್ ಆನ್ ಸ್ಟೇಜ್ ಬೋರ್ಡ್ ಅನ್ನ ಈ 3 ಥಿಂಗ್ಸ್ ಅನ್ನು ಪತ್ತೊಂದೇ ಪೋಪೆ ಕಾನ್ಫಿಡೆನ್ಸ್ ಸ್ಮೈಲ್ ಅಂಡ್ ಪ್ರೆಸೆನ್ಸ್ ಆಫ್ ಮೈಂಡ್ ಒಂದನ್ನ ಬ್ಯಾಗ್ ಇಡ್ತೀನಿ ಆನ್ ಸ್ಟೇಜ್ ಇರ್ಪಾರೆ ರೆಡಿ ಇಂದು ಓಕೆ ಇರ ಟೆನ್ಷನ್ ಅನ್ನ ಗೊತ್ತಾಪ ಜಂದತೆ ಏನ ಸ್ಮೈಲ್ ಇಡೆ ಗೊತ್ತಾಪಜಿ ಅದೇ ಸೊ ಆಸ್ ಅ ಆಂಕರ್ ಆಕ್ಟರ್ ಅದು ಇರು ವರ್ಕ್ ಮಾಡ್ತಂದುಲ್ಲಾರು ಅಂಚದು ನಮ್ಮ ಓಯಲ್ಲ ಬೇನೆನ್ ತೋಜಾರಾಗ ಅದೇ ಐತ ಬಗ್ಗೆ ದಾದ ಅನ್ಬಾರದು ಫಾರ್ ಎಕ್ಸಾಂಪಲ್ ಇರಂಜಿ ಒಂಚೂರು ಟೆನ್ಷನ್ ಸುಪ್ಪಿರೇಗ ಏತಲ ಇಪ್ಪುಂಡು ದಾಪನ ಫ್ಯಾಮಿಲಿ ಮ್ಯಾನೇಜ್ ಮಲ್ಪುನ ಇಸ್ ನಾಟ್ ಈಸಿ ಕರೆಕ್ಟ್ ಬೊಕ್ಕ ಪೊಂಜು ಆದಿತ್ತದು ಇಲ್ಲಾಡು ಜೋಕ್ಲಿಗೆ ಹುಷಾರಿಜ್ಜ ಇಪ್ಪಡು ಹಸ್ಬೆಂಡ್ ನ ಓವರ್ಸೀಸ್ ಪೋಪನ ಟ್ರಿಪ್ ಇಪ್ಪಡು ಐಕ ಪೂರ ಅಂಚ ಒಂದೊಂದು ಸ್ಟೇಜ್ ಇಡೆಂಕಿಲ್ಲ ಅಯ್ಯೋ ಒಂದು ಆಪುಂಡು ತೋಜಾರ ಇನ್ ಸ್ಟೇಜ್ ವಿ ಆರ್ ಪರ್ಫಾರ್ಮೆನ್ಸ್ ರಾಜ್ ಕಪೂರ್ ನೊಂಜಿ ಉಂಡು ಜೀನಾ ಯಹ ಮರ್ನಾ ಯಹ ಸ್ಟೇಜ್ ದ ವಿತ್ ಸೊ ವೆನ್ ವಿ ಆರ್ ಪರ್ಫಾರ್ಮರ್ಸ್ ವಿ ಆರ್ ಸ್ಟೇಜ್ ಆಕ್ಟರ್ಸ್ ಅಂಚ ಐನ ಎಂಕಿಲ್ ಪೂರ ಸ್ಟೇಜ್ ಗೆ ಕಂಡ್ರೆ ಆಪುಜಿ ಬಟ್ ಐನ ಬುಡ್ದು ಐ ಆಮ್ ಅ ವೆರಿ ಇಮೋಷನಲ್ ಪರ್ಸನ್ ಓಕೆ ಬುಲ್ತೊಂದು ಪೋರೆ ಮಸ್ತ್ ಸೆಂಟಿಮೆಂಟ್ಸ್ ಫ್ಯಾಮಿಲಿ ಬಾಂಡಿಂಗ್ ಪೂರ ಜಾಸ್ತಿ ಉಪ್ಪುನಾಕ್ಲಿಗೆ ನಾನು ಸ್ಟ್ರಾಂಗ್ ಪೂರ ದಾಲ ಕೇರ್ ಇಜ್ಜಿಂದತ್ತು ಅಂಡ್ ವೆರಿ ವೆರಿ ಇಮೋಷನಲ್ ಪೇರೆಂಟ್ಸ್ ಪಂಡ ಮಸ್ತ್ ಅಟ್ಯಾಚ್ಮೆಂಟ್ ಜೋಕ್ಲಿ ಪಂಡ ಮಸ್ತ್ ಕೇರಿಂಗ್ ಹಸ್ಬೆಂಡ್ ಪಂಡ ಎಲ್ಲ ಬಾಂಡಿಂಗ್ ಅಂಚ ಅವು ಇಮೋಷನಲ್ ಅಟ್ಯಾಚ್ಮೆಂಟ್ ಮಸ್ತ್ ಉಂಟು ಇರುತ್ತೆ ಬುಲ್ಪೋರ ಬಡ್ಚಿ ಸೊ ಅಮ್ಮ ಫಾರ್ ಎಕ್ಸಾಂಪಲ್ ಒಂದು ಶೋಸ್ ಆದ್ ಬಂದಾಗ ಅಮ್ಮ ಎದುರು ಬಂದಾಗ ಮಸ್ತ್ ಅದು ಖುಷಿ ಆಗ್ಬೋದು
ಎತ್ತ ಟಯರ್ಡ್ನೆಸ್ ಎತ್ತನಲ್ಲ ಅವ ಟಯರ್ಡ್ನೆಸ್ ಪೋ ಅದೇ ಆಯ್ತಾ ಒಂದು ಎಕ್ಸ್ಪೀರಿಯನ್ಸ್ ಪನೋಡಿರು ದಾಯಪನ್ನಾಗ ಮಸ್ತ್ ಸ್ಟೇಜ್ ಆರ್ಟಿಸ್ಟ್ನಾಗ ಉಪ್ಪೇರು ಪಾಪ ನಾಟಕ ಅದು ಪಡು ಫಿಲ್ಮ್ ಅದು ಪಡು ಒಂಜಿ ಇಲ್ಲಾಗ ಬರ್ಪಿನ ಒಂಜಿ ಫೀಲೇ ಬೇತೆ ಅದೇ ಸೊ ಅಲ್ಪ ಸ್ಟೇಜ್ದ ಪ್ರೋಗ್ರಾಮ್ ಅದು ಬಂದಾಗ ಸಾಕು ಅದು ಬಂದಾಗ ಅಮ್ಮ ಕೇನ್ವೇರು ಒನಸಾಂಡ ಮಲ್ತಾನ ಅವು ಒಂಜಿ ಅದನ್ನೊಂಜಿ ರಿಲೀಫ್ ತಿಕ್ಕೊಂಡು ಅದೇ ಎಸ್ ಸೊ ಇರ್ನ ಸ್ಟಡೀಸ್ ಬ್ರ ಒಲ್ಪ ಅಂಡೆ from basically Uncle Kudlade. Born and brought up in Mangalore. Okay. And she studies KG class to the second PUC mutta completely Saint Agnes. Saint Agnes panda the college apaga. Okay. And round padu nadi padu competition win up nadi padu wait illa Saint Agnes like. Okay. Super. And 12th mutta and Saint Agnes studies mante. Okay. PCMB science student. Parents ಗೆ interest ittinde engineering agenda medicine code undu. Pothunne an edde student adu baidu dapand I was ಟಾಪ್ ಅದೇ ಕರೆಕ್ಟ್ ಗ್ರಾಜುಯೇಷನ್ ಮಾರ್ಕ್ಸ್ ಎಡ್ಡೆ ಇತ್ತು ಅಂಡ್ ಎಂಕ್ ಇಂಟ್ರೆಸ್ಟ್ ಇದ್ದಿದೆ ಓಕೆ ಇರಬೇಕು ಬಕ್ಕ ವೈಟ್ ಇಂಟ್ರೆಸ್ಟ್ ಇದ್ದೇನೆ ನಾನು ಒಂಜಿ ಟೈಮ್ ಮಾಡಿ ನಾನು IAS ಆಫೀಸರ್ ಆವಡೊಂದು ಇಂಟ್ರೆಸ್ಟ್ ಇತ್ತು ಓಕೆ ಬಿಕಾಸ್ DC ಲೇಡಿ DC ಅವರು ಪವರ್ ರಿಪೋರ್ಟ್ ಮಾತ್ರ ಕಮಾಂಡ್ ಮಾಡ್ಕೊಂಡು ಪಪ್ಪ ಡಿಪಾರ್ಟ್ಮೆಂಟ್ ಇರುತ್ತೆ ಎಕ್ಸೈಸ್ ಡಿಪಾರ್ಟ್ಮೆಂಟ್ ಇದೆ ಸೂಪರಿಂಟೆಂಡೆಂಟ್ ಅದು ರಿಟೈರ್ ಆಗ್ತಾರೆ ಸಾರಿ ಒಂಜಿ ಏಪಲ ಮಗಲ್ ಒಂಜಿ ಗೆಸೆಟೆಡ್ ಆಫೀಸರ್ ಆವಡು ಬಂದ್ಕೊಂಡು ಒಂಜಿ ಡ್ರೀಮ್ ಎಂಕಲ ಇಂಟ್ರೆಸ್ಟ್ ಇತ್ತಿನಿ IAS ಆಫೀಸರ್ ಆವಡು ಬಂದು ಸೊ I joined into law college and ರಡ್ಡ್ ರೀಸನ್ ಇತ್ತಂಡು ಲಾ ಕಾಲೇಜ್ ಸೇರೆ ಒಂಜಿ IAS ಲಾ ಬೇಸ್ಡ್ ಉಂಡು ಕುಡೊಂಜಿ ಆಲ್ ಓವರ್ ಮ್ಯಾಂಗ್ಳೂರ್ ಐ ಥಿಂಕ್ ಕರ್ನಾಟಕಡೆ ಕಲ್ಚರಲ್ ಆಕ್ಟಿವಿಟೀಸ್ ಮಸ್ತ್ ಸಪೋರ್ಟ್ ಮಾಡ್ಕೊಂಡ ಪಂಡ SDM ಕಾಲೇಜ್ ಅಲ್ಪದ ಬತ್ತಿನ ಮಾತಾಡ್ಲ ಸ್ಟಾರ್ಸ್ ಅದೇ ಕರೆಕ್ಟ್ ಅಂಚ ಪಂಡದ ಲಾ ಕಾಲೇಜ್ ಜಾಯಿನ್ ಆಯ್ನಿ ಬಟ್ ಗ್ರಾಜುಯಲಿ 1 ವರ್ಷ ಅಂಡ್ 2 ವರ್ಷ ಅಂಡಿ ಅನನ್ಯ ಐ ಥಿಂಕ್ ಕಲ್ಚರಲ್ ಇಸ್ ಮೋರ್ ಕ್ಲೋಸ್ ಟು ಮೀ IAS ಪಪ್ಪುನಂಡ ಒಂದೇ ಪೂರ ಇಟ್ಸ್ ಎ ಕಂಪ್ಲೀಟ್ ನೋ complete cut off. It's more of a serious life. Inka vandu panda I just kept that aside. ಬರ್ಚಿ ಮಲ್ಲೇಜ್ ಇರುತ್ತೆ ಆಲ್ಮೋಸ್ಟ್ ಇರುತ್ತೆ ಫುಲ್ ಫೇಮಸ್ ಆಗ್ತಾರೆ ಇದು ರೈಕ್ ಪೋಪರ್ ಅಂದ ಪಂಡ ಜೊತೆ ಲೈಫ್ ಎಂಚ ಪೋಪರ್ ಕರೆಕ್ಟ್ ಓಕೆ ಇರಿಗೆ ಈ ಒಂಜಿ ಆಂಕರಿಂಗ್ ಮಲ್ಪಡು ಸ್ಟೇಜ್ ಶೋಸ್ ಏಪರ್ ಬಗ್ಗೆ ಇಂಟ್ರೆಸ್ಟ್ ಇರೋ ಏನಿರಿಗೆ ಸ್ಟೇಜಿಗೆ ಪೋಡ್ ಅನ್ಪುನ ಇಂಟ್ರೆಸ್ಟ್ ಏಪ ಶುರಣ್ಣ ಎಂಕ್ಲ ಗೊತ್ತಿದ್ದು ದಯಪಂಡ ಮಮ್ಮಿ ಪಪ್ಪ ಏಪಲ್ಲ ಬಂದ್ಪೇರು ಓ ಇಂಟರ್ವ್ಯೂ ಇತ್ತನೆಲ್ಲ ಬಂದ್ಪೇರು ಅಲ್ಲ ಫಸ್ಟ್ ಸ್ಟೇಜ್ ಅಪಿಯರೆನ್ಸ್ ಆಯ್ನಿ ಆಜು ತಿಂಗೋಳ್ದು ಆಜು ವರ್ಷ ಆಜು ತಿಂಗೋಳ್ದು ನಾನು ಪುಟ್ಟದಿನ ಬ್ಯಾಂಗ್ಳೂರ್ ಅವಾಗ ಮೈಕ್ ಕೊಡ್ತೀರ 3 months ಕುಡ್ಲಕ್ ಶಿಫ್ಟ್ ಆದಿತ್ತೆ ಮುಲ್ ಬಂದಾಗ ಫಸ್ಟ್ ಐ ಥಿಂಕ್ JCV ದಾಖಲ್ ನನ್ನ ಒಂದು ಬೇಬಿ ಶೋ ಕಾಂಟೆಸ್ಟ್ ಇತ್ತು ನನಗೆ ಹೆಲ್ದಿ ಬೇಬಿ ಕಾಂಟೆಸ್ಟ್ ಅಂತ ಓಕೆ ಅಂಚ ಮಮ್ಮಿ ಪಪ್ಪ ಏನಲ್ಲ ತಂದು ಪೋಯರು ಸ್ಟೇಜಿಗೆ ಪೋಯರು ಬೇಬಿ ಶೋ ಕಾಂಟೆಸ್ಟ್ ಅಂಡ್ ಐತಾನಾಗ ಫಸ್ಟ್ ಪ್ರೈಸ್ ಸಿಕ್ಕಿದ್ವಿ ಓಕೆ ಗೆ ಎಂಕ ಗೊತ್ತು ಜೀವ ಅವು ಐ ಬೊಕ್ಕ ಉವೇ ಪ್ರೋಗ್ರಾಮ್ ಇಪ್ಪಡು ಉವೇ ಕಾಂಪಿಟೇಷನ್ ಇಪ್ಪಡು ಮಮ್ಮಿ ಏನನ್ ಪಾತ ಒಂಜಿ ಉಲ್ಲೆರೆ ಸಿಂಗಿಂಗ್ ಆದಿಪ್ಪು ಎಲಕ್ಯೂಷನ್ ಫ್ಯಾನ್ಸಿ ಡ್ರೆಸ್ ರಂಗೋಲಿ ಮಾಡಲಿಂಗ್ ಡಾನ್ಸ್ ಭರತನಾಟ್ಯಂ ಯಕ್ಷಗಾನ ಉವೇ ಫೀಲ್ಡ್ ಇಪ್ಪಡು ದೇ ಹ್ಯಾವ್ ಜಸ್ಟ್ ಪುಶ್ಡ್ ಮೀ ಇಂಟು ಇಟ್ ಓಕೆ ಓಕೆ ಆ ಪೋಡಿಗೆ ನರ್ವಸ್ನೆಸ್ ಸ್ಕೇರ್ಡ್ ಸ್ಟೇಜ್ ಫಿಯರ್ ಅವು ಎನ್ನ ಆ ಫೇಸ್ ಬೈಜ್ಜಿ ಬಟ್ ಇತ್ತೆಲ್ಲ ಸ್ಟೇಜ್ ಪೋನಾಗ ಒಂಜಿ ಪೋಡಿಗೆ 100% ಬೋರ್ಡ್ ಅವು ಇಂಚಿ ದಾಂಡ ದೆನ್ ಇಟ್ ಇಸ್ ಗಾನ್ ಕರೆಕ್ಟ್ ಅಂಡ್ ಆ ಸ್ಟೇಜ್ ಫಿಯರ್ ನರ್ವಸ್ನೆಸ್ ಇಪ್ಪುನ ಆ ಫೇಸ್ ಎಂಕ ಗೊತ್ತಿಜ್ಜಿ ದಯಪಂಡ ಎಲ್ಲೇದೆ ಮಮ್ಮಿ ಪಪ್ಪ ಎಂಕ ಮಸ್ತ್ ಸಪೋರ್ಟ್ ಮಾಡಿದೇರು ಓಕೆ ಅಂಚ ಪೂರ ಫೀಲ್ಡ್ ನ ಟ್ರೈ ಮಾಡ್ತಿದ್ದೆ ಐ ಥಿಂಕ್ ದಟ್ ಇಸ್ ಬಿನ್ ಅ ವೆರಿ ಗುಡ್ ಬೇಸ್ ಅದೇ ಸೊ ಆಜು ತಿಂಗಳು ಶುರು ಮಾಡಿದಾರೆ ಇವರು ಆಂಕರಿಂಗ್ ಆಂಕರಿಂಗ್ ಬನ್ನಿ ಓಕೆ ಬಟ್ ಕೆಲವೊಂದ್ಸತಿ ನಮ್ಗೆ ಆಜು ತಿಂಗಳು ಬಂದಾಗ ಎಲ್ಲ ಏನಿರು ಮಕ್ಕಳು ಮೈಕ್ ಸುರುಕೆ ಕೊಡ್ತೀರಿ ಓಕೆ born with the golden spoon born with the silver spoon ಉಂಡತ್ತೆ ಅಂಚ born with the mic ಓಕೆ ಬಟ್ ಒಂಜಿ ಮೈಕ್ ದ ಬಗ್ಗೆ ಒಂಜಿ ರಡ್ ಪಾತ್ರ ಪನ್ಲೆ ಒಂಜಿ mic has come to me by chance ಎನ್ನ ಫಸ್ಟ್ ಫೇಸ್ ಆಫ್ ಲೈಫ್ ಯಾನೆ ಡಾನ್ಸರ್ ಓ ಏನಬೇಕು ಏನು ನೋಡಿದ್ದೆ ಮೈಕ್ MC is not my profession ಯಾನೆ ಡಾನ್ಸ್ ಸೊ ಮೈಕ್ ಎನ್ನ ಫಸ್ಟ್ ಪ್ರೊಫೆಷನ್ ಅತ್ತು ಬೇಸಿಕಲಿ ಐ ಆಮ್ ಅ ಡಾನ್ಸರ್ ಓಕೆ ಭರತನಾಟ್ಯಂ ಡಾನ್ಸರ್ US ಕೃಷ್ಣರಾವ್ ಬೊಕ್ಕ UK ಪ್ರವೀಣ್ ನೃತ್ಯ ವಿದ್ಯಾನಿಲಯ ಕದ್ರೀಡ್ ಎಲ್ಲಿಯಪ್ಪನಾಗನೆ ಮಮ್ಮಿ ಏನಲ್ಲ ಅಕ್ಕ ಅಲ್ಲ ಸೌಮ್ಯ ಆರೆನ್ನ ಡಾನ್ಸ್ ದ ಇನ್ಸ್ಪಿರೇಷನ್ ಡಾನ್ಸ್ ಅಕ್ಕ ಎಂಕಲ್ ರೆಡೇಜನ್ ಆರು ಡಾನ್ಸ್ ಕಲ್ತೊಂದಿರ್ತೀರಿ ಅದನ್ನ ತುದಿ ಆನ್ಲ ಜಾಯಿನ್ ಆಯ್ ಸೊ ಭರತನಾಟ್ಯಂ ಕಲ್ತೆ ಬೊಕ್ಕ ಆ ಟೈಮ್ ಯಕ್ಷಗಾನ ಪುಣ್ಣುಲಿ ಎಲ್ಲ ಮಲ್ತೊಂದಿತ್ತು ಒಪ್ಪಗೆ ಯಕ್ಷಗಾನ ಪಂಡ ಬಾರಿ ಇಷ್ಟ ಆರೇ ಕಲ್ಪ ರಾಯ್ಜಿ ಪಂಡದು ಎಂಕ್ಲಿನ್ ರಡ್ಜನ್ ಎಲ್ಲ ಯಕ್ಷಗಾನ ಪಾಡಿಯರು ಅರ್ಥಪುರ ಬರೆದು ಗೊರ್ಪುನಾಕಿಲ್ಲ ನಲ್ಲಿಕೆಪುರ ಎಂಕಲ್ಲ ಆರ್ನ ಭಾಷೆ ಮಾತಾಡೋದು ಇಂಗ್ಲಿಷ್ ಇಡುಪುರ ಯಕ್ಷಗಾನ ಮದ್ದೂರ್ ಮೇಳಾಡು ಅಯ್ಯಪ್ಪ ಸ್ವಾಮಿ ಅವು ದೇವಿ ಮಹಾತ್ಮೆ ನಮ್ಮ ಮೇನ್ ರೋಲ್ ಪಡ ದೇವಿ ಮಹಾತ್ಮೆ ಅವು ಮಲ್ಟಿಪಲ್
ಗೆಸ್ಟ್ ನಕ್ಲಿಗೆ ಇಂಟರ್ನ್ಯಾಷನಲ್ ಗೆಸ್ಟ್ ನಕ್ಲಿಗೆ ಇಂಗ್ಲಿಷ್ ದೇವಿ ಮಹಾತ್ಮೆ ಮಾಡ್ತಿದ್ದಿನ ಓಕೆ ಭಾರಿ ಲೈಕ್ ಬಟ್ ಅವು ಕಷ್ಟ ಇದ್ದೀರಿ ಇಂಗ್ಲೀಷ್ ಇಡೀರಿಗೆ ಫೀಲಿಂಗ್ ಕೊಡುದು ನಾನು ಕೊರೋಡ ಹಾಪುಂಡು ಟೋನ್ ಅವೇ ಬರ್ಪುಂಡು ಲ್ಯಾಂಗ್ವೇಜ್ ಮಾತ್ರ ಇಂಗ್ಲಿಷ್ ಅವಳು ಒಂಜಿ ಭಾರಿ ಲಾಯ್ಕದ ಎಕ್ಸ್ಪೀರಿಯನ್ಸ್ ಮಾಡ್ತಿದ್ದೆ ಇಂದ ನಾರ್ಮಲ್ ದೇವಿ ಮಹಾತ್ಮೆ ಮಲ್ಪನ ಇಕ್ಲ ಇಂಗ್ಲಿಷ್ ದೇವಿ ಮಹಾತ್ಮೆ ಮಲ್ಪನ ಇಕ್ಲ ಡಿಫರೆನ್ಸ್ ಮಸ್ತ್ ಡಿಫರೆನ್ಸ್ ಕರೆಕ್ಟ್ ಓಕೆ ಕುಂಬಾರಲ್ಲ ಇಂಗ್ಲಿಷ್ ಸ್ಟೈಲ್ ಅದೇ ಕರೆಕ್ಟ್ ಓಕೆ ಸೊ ಅಂಚದು ಮಮ್ಮಿ ಅದನ್ನ ಪರಕೆ ಬಂದಿರು ಅರೆ ಪೋಡಿಗೆ ಅದು ಮುಂದೆ ನಿಜಮೇ ನೀ ಬೈದನ್ನ ಅಂದ ಅಂಚ ಬಟ್ ಇಟ್ ವಾಸ್ ನೈಸ್ ಎಕ್ಸ್ಪೀರಿಯನ್ಸ್ ಕರೆಕ್ಟ್ ಓಕೆ ಅತ್ತೆ ಕೊಂಚಿ ದಾದ ಬಂದಾಗ ಇದು ಊಳ ಕೆಲಸ ಮಲ್ಪುಡು ನಾನು ಇರು ಚಾಕ್ಲೇಟ್ ಕೊರ್ಜಿಡ ಮಲ್ಪುಜಾರಿಗೆ ಇಂಚಿನ ಎಂಕ ಅರ್ಥ ಆಯ್ತು ಮರ ಬಾರಿ ಎಕಡೆ నుంచి ಪನೊಂದು ಚಾಕ್ಲೇಟ್ ಬಾರಿ ಮಲ್ಲ ಸ್ಟೋರಿ ಉಂಡುಗೆ ಸೊ ದಾದಿವು ಎಂಕ ಅರ್ಥ ಆಯ್ತು ತೀರಿ ಏನಾರ ಇಂಟರ್ವ್ಯೂ ದುಂಬು ಮಮ್ಮಿಡ ಬನಿ ಪಾತ್ರ ಇದ್ದಾರೆ ಮಮ್ಮಿಡ ನಾಲ ಬತ್ತರ್ಜೀರಿ ಚಾಕ್ಲೇಟ್ ಒಂಜಿ ಬಾರಿ ಹೈಲೈಟ್ ಮಲ್ತೊಂದುಲ್ಲೇರ ಚಾಕ್ಲೇಟ್ ದ ಒಂಜಿ ಸ್ಟೋರಿ ಬಾರಿ ಮಲ್ಲ ಉಂಡುಗೆ ಸೊ ಇರು ಪನ್ಲೆ ಸ್ಟೋರಿ ಚಾಕ್ಲೇಟ್ ದಾದ ಎಂಕ್ ಶೋರ್ ಗೊತ್ತುಂಡಿರು ಮಮ್ಮಿಡ ಪಾತ್ರ ಎಲ್ಲಿ ಅಪ್ಪನಾಗ ಪೂರ ಕಾಂಪಿಟೇಷನ್ಗಳ ಮಮ್ಮಿ ಲೆತ್ತೊಂಡು ಹೋಗಿರ್ತೇರು ಒಂದ್ಸಲ ಚಿಲ್ಡ್ರನ್ಸ್ ಡೇಗೆ ಜವಾಹರ್ಲಾಲ್ ನೆಹರು ಚಾಚಾ ನೆಹರುದ ಕಾಂಪಿಟೇಷನ್ ಪೂರ ಸ್ಕೂಲ್ ಇರ್ದ ಚಾಚಾ ನೆಹರು 100-200 ಚಾಚಾ ನೆಹರು ಮಲ್ತೊಂದು ಬೈದಾರೆ ಯಾರಲ್ಲ ಚಾಚಾ ನೆಹರು ಅದು ಪುದುಕುಲ್ದೆ ಐ ಥಿಂಕ್ 4-5 years 10 ಇರ್ದುಲ್ಲ ಮಾತ್ರ ಎಲ್ಲೇ ಐತೆ ಅಪ್ಪ ಅಂಚದು ಅಂಚ ಪೂರ ಚಾಕ್ಲೇಟ್ ಚಾಚಾ ನೆಹರು ಸ್ಕೂಲ್ ದೇರು ಎದುರು ಒಂಜಿ ಏರ ಒಂಜಿ ಚಾಕ್ಲೇಟ್ ತಿನ್ನೊಂದಿತ್ತೇರು ಓ ಚಾಕ್ಲೇಟ್ ಅದಂದ ಹೆಂಗ್ ಗೊತ್ತು ಜೊಟ್ಟಿ ಏರ ಒಂದು ಚಾಕ್ಲೇಟ್ 2-3 ಜನ ತಿನ್ನೊಂದಿತ್ತೇರು ಅನ್ಪಣ್ಣ ಮಮ್ಮಿ ಎಂಕ ಚಾಕ್ಲೇಟ್ ಬೋರ್ಡು ನಾರ್ಮಲ್ ಮಮ್ಮಿ ನಾರ್ಮಲ್ ಇಜ್ಜಿ ಕಾಂಪಿಟೇಷನ್ ಆವಡ್ ಬೊಕ್ಕ ಅಂದ್ ಯಾಕೆನ್ ಪಂಡೆ ಇಜ್ಜೆ ಚಾಕ್ಲೇಟ್ ಕೊಂಡ ಮಾತ್ರ ಅನ್ ಮಲ್ಪುನು ಪೊಕ್ಕಡೆ ಗೊಲ್ಲು ಬಂಡೇರ್ ಪೊಕ್ಕಡೆ ಗೊಲ್ಲೆ ಎನ್ನ ಟರ್ನ್ ಬತ್ತನ ಸೌಜನ್ಯ ಗಿಡ ಅಂದ್ ಪುದರ್ಲೆ ತಂದುಲ್ಲೇರ್ ಯಾನ್ ಪೋಪುಜಿ ಮಮ್ಮಿ ಪೋಲ ಅಂದ್ಲೆ ತಂದುಲ್ಲೇರ್ ಕೂಡ ಸೆಕೆಂಡ್ ಕಾಲ್ ಫಾರ್ ಸೌಜನ್ಯ ಗಿಡ ಯಾನ್ ಪೋಪುಜಿ ದಾಯ ಪಂಡ ಚಾಕ್ಲೇಟ್ ಕೊಡ್ತಿಜಿ ಇರೋ ಚಾಕ್ಲೇಟ್ ಗೋಸ್ಕರ ಪಾಪ పోయారా స్టేజ్ పోయారా ಅಪ್ಪಗೆ ಹೆಂಗ್ ಚಾನ್ಸ್ ತಿಕ್ಕದಿಜ್ಜಿ ಬೊಕ್ಕ ಮಮ್ಮಿ ಲೆತ್ತಂಬೋ ಚಾಕ್ಲೇಟ್ ಕೊರ್ಪದ ಅಲ್ಪಬೋದು ರಿಕ್ವೆಸ್ಟ್ ಮಾಡ್ತದ್ದು ಕೂಡ ಪರ್ಫಾರ್ಮ್ ಮಾಡ್ತದ್ದು ಪ್ರೈಸ್ ತಿಕ್ಕಂಡು ಅದ ಚಾಕ್ಲೇಟ್ ತಿಂತಿ ಬೊಕ್ಕ ಮಾತ್ರ ಓಕೆ ಓಕೆ ಇತ್ತೆ ಇಲ್ಲ ಅಂಚಿನ ಅನ್ಪೋರ ಚಾಕ್ಲೇಟ್ ಬಂಡಿ ಇತ್ತೆಲ್ಲ ಇಷ್ಟನೇ ಎಕ್ಸಾಮ್ ಕಲ್ಪೊಡುಂದಾಂಡ ಎನ್ನ ಡ್ರವರ್ಡ್ ಒಂಜಿ ಮಲ್ಲ ಬಾರಿ ಇಪ್ಪುಂಡು ಚಾಕ್ಲೇಟ್ ಆ ಚಾಕ್ಲೇಟ್ ಖಾಲಿ ಆಂಡ ಪಂಡ ಎನ್ನ ಓದುದಾಂಡ ಲೆಕ್ಕ ಆತರೇಟ ಓದೊಂದಿಪ್ಪೆ ಚಾಕ್ಲೇಟ್ ಖಾಲಿ ಆಂಡ ಓದು ಬುಕ್ಲ ಕ್ಲೋಸ್ ಓದು ಜಪ್ಪು ಚಾರ್ಜ್ ದಿಲ್ಲ ನೆಲ ವರ್ಷ ಜಿಡ ಬಾಜನ್ ದೆಕ್ಕಿ ಜಿಡ ಆರ್ ಚಾಕ್ಲೇಟ್ ಕೊರ್ನ ಮಾತ್ರ ತೆಕ್ಪುನ ಅದೇ ನಿಜ ಪಡ ಇನ್ನಿಕ್ಲೆ ನಾವು ದಾಲ ಮಲ್ಪರ ಓಕೆ ಓಕೆ ಸೊ ಬಾರಿ ಖುಷಿ ಕೊಡ್ತದೆ ಬಟ್ ವಾಟ್ ಎವರ್ ಅಮ್ಮ ಮಸ್ತ್ ಸಪೋರ್ಟ್ ಇಲ್ಲದೆ ಅಮ್ಮ ಅವರು ಪಪ್ಪ ಅವರು ಫ್ಯಾಮಿಲಿ ಮೆಂಬರ್ಸ್ ಅವರು ಹಸ್ಬೆಂಡ್ ಅವರು ಜೋಕ್ಲ ಅದೇ ದುಂಬು ಮದ್ಮೆ ಆತಚಿ ಮಮ್ಮಿ ಪಪ್ಪ ಸಪೋರ್ಟ್ ಮಾಡ್ತಂದಿದ್ದಾರೆ ಎನ್ಕರೇಜ್ ಮಾಡ್ತಂದಿದ್ದಾರೆ ಮದ್ಮೆ ಆಯಿ ಬೊಕ್ಕ ಹಸ್ಬೆಂಡ್ ಎನ್ಕರೇಜ್ ಮಾಡ್ಬೇರು ಮಸ್ತ್ ಸಪೋರ್ಟ್ ಮಾಡ್ಬೇರು ಸುಧೀರ್ ಹೆಗ್ಡೆ ಅಂದೆ ಇತ್ತೆ ಮೂಲೆಯಲ್ಲಿ ಅದಾರ್ ನೈಜೀರಿಯಾಡ್ ಪೆಪ್ಸಿ ಕಂಪನಿ GM ಆದುಲ್ಲೇರು ಸೊ ಎಂಕಲ್ಲ 10 years ಅವಲೇ ಇತ್ತೆ ಪೆಪ್ಸಿ ಮೂಲ ಮಸ್ತ್ ಇಪ್ಪತ್ತೆ ಅವಲು ಅಂಡ ಫ್ರೀ ಓಕೆ ಅತ್ತೆ ಮಸ್ತ್ ಜನ ಅನ್ಪೇರ್ ಹಸ್ಬೆಂಡ್ ಅಂಡ ಎಂಚಾನ್ಲ ಮ್ಯಾನಿಪುಲೇಟ್ ಮಲ್ಪೊಲ್ಲಿ ಪಂಡಿ ಲೆಕ್ಕ ಕೇನ್ ಪಾವಲಿ ಇರಿಗೆ ಸಪೋರ್ಟ್ ಮಲ್ಪವಲಿ ಅಂಡ ಫ್ಯಾಮಿಲಿ ದಾಕ್ಲಿಂದ ಅದ ಅನ್ಪು ಮಾಮಿ ಅಕ್ಲೇನ್ ಮಸ್ತ್ ಕಷ್ಟ ಅಂಡ ಮೂಲ ಹಸ್ಬೆಂಡ್ ಹಿಡಿದು ಜಾಸ್ತಿ ಮಾಮಿಗೆ ಖುಷಿ ಇತ್ತೆ ಓಲಾನೆಲ್ಲ ಹೆಂಗ್ ತಿರ್ಗರೆ ಪೋನಾಗ ಅನ್ಪೇರಿ ಒಂದು ಲಾಯ್ಕ್ ಉಂಡತ್ತ ಸೀನ್ ನಿಕ್ಲೆ ಪಿಕ್ಚರ್ ಶೂಟಿಂಗ್ ಪೂರ ಲಾಯ್ಕ್ ಆತ ಟಿವಿಡ್ ಬರ್ನಾಗ ಪೂರ ಭಾರಿ ಹೆಮ್ಮೆಡ್ ಬರ್ಬೇರು ಪೆರ್ಮೆಡ್ ಬರ್ಬೇರು ಎನ್ನ ಮರ್ಮಲ್ ಟಿವಿಡ್ ಬೈದೋಳು ಬೊಕ್ಕ ಮುರಾನಿ ದೈ ಬೈದೆತ್ತಿ ಫಿಲ್ಮ್ ರಿಲೀಸ್ ಆನಾಗ ಎಂಕಲ್ ಪೂರ ಕುಡ್ಲಾಡ್ ಲಾಂಚ್ ಆಂಡ್ ಚಿಂದಿ ಬರ್ನಾಗ ನೆಕ್ಸ್ಟ್ ಡೇ ಬತ್ತದ ಒಟ್ಟಿ ಪೋಯಿ ಪಂಡಿತ್ತ ಅವೇ ದಿನ ಫಸ್ಟ್ ಡೇ ಫಸ್ಟ್ ಶೋ ಹೋದು ಥಿಯೇಟರ್ 6 ಎನ್ನ ಅತ್ತಿಗೆ ಮೆತ್ತಿದಿ ಪೂರ ಟಿಕೆಟ್ ಕೊರ್ದು ಫಸ್ಟ್ ಡೇ ಫಸ್ಟ್ ರೋಡ್ ಕುಲ್ಲೊಂದು ತೂತೇರು ಸೊ ದಟ್ ಇಸ್ ಲೈಕ್ ಐಡ್ ಜಾಸ್ತಿ ಏತ್ ಸಪೋರ್ಟ್ ಬೋಟ್ ಬಾರಿ ಖುಷಿ ಆಪುಂಡು ನಂಚೆ ಬಟ್ ಇರು ಕೆಲವೊಂದು ಸತಿ ಇರು ಯೋಚನೆ ಮಾಡ್ತಂದಪ್ಪನಾಗ ಇರಿಗೆ ಈತ ಸಪೋರ್ಟ್ ತಿಕ್ಕೊಂಡು ಬಂತು ವಿಷಯ ಇರಿ ಈತ ಗೊತ್ತಾತನ ಪಂಡ ಸೊ ಈತ ಸಪೋರ್ಟ್ ಉಂಟು ಮಾರೆ ಇರು ಹೊರವರ ಯೋಚನೆ ಆಗುಜೆ ಡೆಫಿನೆಟ್ಲಿ ಮಸ್ತ್ ನಂಗೆ ಒಂದು ಸ್ಟೇಜ್ ಕ್ವಶನ್ ಕೇಂದ್ರ ಉಂಡೈತೆ ಅನ್ನ ಕಾಂಟೆಸ್ಟ್ ಪೂರ ಪೋನಾಗ ವಾಟ್ ಈಸ್ ದಟ್ ಲೈಫ್ ವಾಟ್ ಈಸ್ ದಟ್ ಡ್ರೀಮ್ ಇರ್ನ ಡ್ರೀಮ್ ದಾದ ಒನ್ ಪೇರ್ ವಾಟ್ ಈಸ್ ಇಟ್ ದಟ್ ಯು ವಾಂಟ್ ಟು ಬಿ ಈತ ಪೂರ ಆಯ್ಬೋಕ ಕಮ್ ಟು ದಟ್ ಲೆವೆಲ್ ಎಂಕ್ ಡ್ರೀಮ್ ಪಂಡ ದಾಲ ಇಜ್ಜಿ ದ ಪಂಡ ಏತೋ ಜನ ಡ್ರೀಮ್ ಮಲ್ತಿನಂಚಿನ ಲೈಫ್ನ
ನಾನು ಆಲ್ರೆಡಿ ಲಿವ್ ಮಲ್ತೊಂದಿಲ್ಲ ಇಂಚಿನ ಲೈಫ್ ಬೋರ್ಡು ಪಂಡು ಎತ್ತೋ ಜನ ಡ್ರೀಮ್ ಮಲ್ತೊಂದಿಪ್ಪೇರು ಹೆಂಗ್ ಕಂಚೆ ಎತ್ತದೋಡು ಹೆಂಗ್ ಕಂಚಿನ ಹಸ್ಬೆಂಡ್ ಇಪ್ಪೊಡಿತ್ತುಂಡು ಹೆಂಗ್ ಇಂಚಿನ ಜೋಕುಲು ಇಪ್ಪೊಡಿತ್ತುಂಡು ಆಣ ಪೊಂಡು ರಡ್ಲ ಜೋಕುಲು ಈತ ಸಪೋರ್ಟ್ ಮಲ್ಪುನ ಪೇರೆಂಟ್ಸ್ ಇಪ್ಪೊಡಿತ್ತುಂಡು ಈತ ಒಂಜಿ ಪ್ರಮೋಟ್ ಮಲ್ಪುನಂಚಿನ ಮಾಮಿ ಇಲ್ಲದಾಕ್ಲು ಇಪ್ಪೊಡಿತ್ತುಂಡು ಈತ ಆಕ್ಸೆಪ್ಟ್ ಮಲ್ಪುನ ಒಂಜಿ ಕ್ರೌಡ್ ಇಪ್ಪೊಡಿತ್ತುಂಡು ಈತ ಒಂಜಿ ಇಂಟ್ರೆಸ್ಟ್ ಇಪ್ಪುನಂಚಿನ ಒಂಜಿ ಫೀಲ್ಡ್ ಇಪ್ಪೊಡಿತ್ತುಂಡು ಈತ ಪೂರ ಏತೋ ಜನ ಕಂಚೆ ಇಪ್ಪೊಡು ಪನ್ಪುನ ಒಂಜಿ ಕನ ಇಪ್ಪುಂಡು ಐ ಥಿಂಕ್ ಐ ಆಮ್ ಆಲ್ರೆಡಿ ಲಿವಿಂಗ್ ಇಟ್ ಒಂದೆರ್ದು ಜಾಸ್ತಿ ಅಂದಾದಕ್ಕೆ ನೋಡ ಐ ಶುಡ್ ಬಿ ಸೇ ಥ್ಯಾಂಕ್ ಯು ಗಾಡ್ ಅಂತ ನೋಡ ಒಂಜಿ ರಡ್ಡು ಪಾತೆರ ಅಮ್ಮನ ಬಗ್ಗೆ ಪನೋಡಿ ಇರ್ನ ಒಂಜಿ ಬಾಯ್ ಪಾತೆರಡು ದೇವನಗ ಒಂಜಿ ಮಸ್ತ್ ಫೀಲಿಂಗ್ ಉಪ್ಪುಂಡು ಸೊ ಒಂಜಿ ರಡ್ಡು ಪಾತೆರ ಎಂಚ ಅಮ್ಮ ಪನ್ನಗನೆ ಮಸ್ತ್ ಎಮೋಷನಲ್ ಕಂಪ್ಲೀಟ್ ಪ್ಯಾಕೇಜ್ ಬಿಗ್ಗೆಸ್ಟ್ ಸಪೋರ್ಟ್ ಬಿಗ್ಗೆಸ್ಟ್ ಕ್ರಿಟಿಕ್ ಬಿಗ್ಗೆಸ್ಟ್ ಎನ್ಕರೇಜ್ಮೆಂಟ್ ದಾದ ಪೂರ ವರ್ಡ್ಸ್ ಉಂಡು ಐ ಥಿಂಕ್ ಅವು ಪೂರ ಮಮ್ಮಿಂದೆ ಪನೊಲಿ ಈವನ್ ಟು ದಿಸ್ ಡೇ ಕಂಪ್ಲೀಟ್ಲಿ ಆರೊಂಜಿ ಬ್ಯಾಕ್ ಬೋನ್ ಪನೊಲಿ ಓಲ್ ತತ್ತದ ಬೂರ್ನೆಲ್ಲ ಪೆಜರೆ ರೆಡಿ ಉಳ್ಳೇರು ಸಾಕದ್ ಕುಲ್ಲುಂಡೆಲ್ಲ ಲಕ್ಕದ ತಯಾರಿ ರೆಡಿ ಉಳ್ಳೇರು ಬೊಡ್ಚಿ ಬಂದು ಒಂಜಿ ಸ್ಟೆಪ್ ಇರ ಬತ್ತನೆಲ್ಲ ಪುಷ್ ಮಲ್ಪಾರೆ ಉಳ್ಳೇರು ಸೊ ಡೆಫಿನೆಟ್ಲಿ ಶಿ ಇಸ್ ಒನ್ ಇಜ್ಜಿ ಇಜ್ಜಿ ಮಮ್ಮಿ ಪಪ್ಪ ಇರುವೆರ್ಲ ಈತ ನೆಟ ಎಂಕಲ್ ಅವಡ ಅಕ್ಕ ಆಗಿಲ್ಲ ಅವಡು ಪೆಟ್ಟು ಪಾಡ್ದಿನ ಅಂದ ಎಂಕಲ್ ಬಾರಿ ಅವ ಕುಡೋಂಜಿ ಸೈಡ್ ಟೈಪ್ ನೋಡು ಮಮ್ಮಿ ಪಪ್ಪ ನಕ್ಕಲ್ಲ ಅವು ಪೆಟ್ಟು ಪಾಡ್ದು ಕಲ್ಪ ಪಂಡ ಅವು ದಟ್ ಇಸ್ ನಾಟ್ ವೇಸ್ ಆಫ್ ತೆನ್ನ ಜೋಕ್ಲೆಗ್ಲ ಪನ್ಪೇರು ಪೆಟ್ಟು ಪಾಡ್ಜಿ ಎಂಕಲ್ ಪೆಟ್ಟು ಪಾಡಿನ ಒಂಜಿ ಸಿಸ್ಟಮ್ ಇಜ್ಜಿ ಪಪ್ಪದಾಲ ನೆರೊಂದಿತ್ತು ಜೆರಾಂಡಾರ್ ಓರ ಜೋರ್ಡ್ ಪಂಡ ಎಂಕ್ಲೆ ಪೋಡಿಗಿತ್ತು ಮಮ್ಮಿಲ ದಾದ ಬಂದಾಗ ಅಮ್ಮ ಅವಡು ಪಪ್ಪ ಅವಡು ಇರ್ನ ಒಂದು ಸಕ್ಸಸ್ ಬರ್ರ ಕಾರಣ ಅನ್ಕೊಂಡ್ರೆ ಎಸ್ ಡೆಫಿನೆಟ್ಲಿ ಹಾ ಓಕೆ ಅಕ್ಲ ಒಂಜಿ ಈ ಸಪೋರ್ಟ್ ಮಲ್ತಿನಕ್ಕೆ ಬಕ್ಕ ಇರ್ನ ಹಸ್ಬೆಂಡ್ ಅವಡು ಅಕ್ಕಲ ಫ್ಯಾಮಿಲಿ ಅವಡು ಸಪೋರ್ಟ್ ಮಲ್ತಿನಕ್ಕೆ ಇರೊಂಜಿ ಪುದರ್ ಮಾಡ್ತಾರೆ ಅದೇ ನಾನು ಇತ್ತೆ ಆನ್ ಡೇಟ್ ಪನೋಡುಂದಾಂಡ ಅವು ರೂಟ್ಸ್ ಬತ್ತಿನ ಮಮ್ಮಿ ಪಪ್ಪ ಆಡ್ದೆ ಡೆಫಿನೆಟ್ಲಿ ಆ ಸಪೋರ್ಟ್ ಇಪ್ಪಾಡು ಆ ಎನ್ಕರೇಜ್ಮೆಂಟ್ ಇಪ್ಪಾಡು ಅವು ಬತ್ತಿನ ಮಮ್ಮಿ ಪಪ್ಪ ಆಡ್ದೆ ಅವು ಕಂಟಿನ್ಯೂ ಆವಡೊಂದಿತ್ತಂಡ ಹಸ್ಬೆಂಡ್ ಸ್ಟೆಬಿಲಿಟಿ ಅಂಚನೆ ಇತ್ತಂದೆ ಮಲ್ಪೋಲಿ ಆ ರೇಪೆಲ್ಲ ಮಲ್ಪೊಡ್ಚಿಯಿಂದ ಬನ್ಪುಜೆ ಮಲ್ಪುನ್ಲ ಬನ್ಪುಜೇರು ಆ್ಯಂಡ್ ನಾನು ಮಲ್ಪೆ ಬಂದಾಗ ಮಲ್ಪೊಡ್ಚಿಂದ ಬನ್ಪುಜೇರು ಸೊ ಹಿ ಈಸ್ ಆಲ್ವೇಸ್ ಅಲೌಡ್ ಮೀ ಟು ಬಿ ಮೀ ನಾನು ಎಂಚಲ್ಲಿ ಅಂಚನೆ ಮಲ್ಪೆ ಸಪೋರ್ಟ್ ಮಲ್ತಂದಿಲ್ಲ ಥರ್ಡ್ ಅಂತ ಬರೋಡು ನಾನು ಎನ್ನ ಜೋಕುಲ್ ಎನ್ನ ಮಗಲ್ಲಿ ಟೀನೇಜ್ ಡಾಟರ್ ಟಾಡ್ಲರ್ ಸನ್ ಈ ಟೈಮ್ ಅಕ್ಲೆಗೆ ಎನ್ನ ಮಗಲ್ಲಿ 8th ಇಡಲು ಮಗೆ 4th ಇಡಲು ಸೊ ಆ ಟೈಮ್ ಪೊಣ್ ಜೋಕ್ಲೆಗೆ ಮಮ್ಮಿ ಜಾಸ್ತಿ ಬೋರ್ಡ್ ಹಾಕೊಂಡು ಎಲ್ಲಿ ಆಣ್ ಜೋಕಲ್ ಮಲ್ಲಾಪುನು ಬಾರಿ ಮೆಲ್ಲಾಗಿ ಅವ್ ನನ್ನೆಲ್ಲ ಎಲ್ಲಿಯ ಬಾಲೇನೆ ಸೊ ಅಕ್ಲೆಗೆ ಜಾಸ್ತಿ ಮಮ್ಮಿ ಬೋರ್ಡ್ ಒಂದು ಹಾಪುನ ಈ ಟೈಮ್ ಎಂಕ್ ಮಸ್ತ್ ಬಿಸಿ ಇಂದು ಅನ್ನಾಗ ವೆರಿ ಅಂಡರ್ಸ್ಟ್ಯಾಂಡಿಂಗ್ ಚಿಲ್ಡ್ರನ್ ಮಗೆ ಯಾನ್ ಇಪ್ಪುನಾಗ ಏತೆ ಲಡಾಯಿ ಮಲ್ಪಾಡಿ ಏತೆ ಪೋಖ್ರಿ ಮಲ್ಪಾಡು ಯಾನ್ ಇಜ್ಜಂದಿನಪ್ಪಾಗ ಮಸ್ತ್ ಅಕ್ಕಲ್ ನಾತಿಗೆ ಇಪ್ಪುನು ಅಜ್ಜಿನೊಟ್ಟಿಗೆ ಅಡ್ಜಸ್ಟ್ ಆದಿಪ್ಪುನು ಐ ಥಿಂಕ್ ಈ ಮೂಜಿ ಫೇಸ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್ ಲೈಫ್ ಅಲ್ಲಿ ಪೇರೆಂಟ್ಸ್ ಹಸ್ಬೆಂಡ್ ಅಂಡ್ ಕಿಡ್ಸ್ ಎಸ್ ಸೂಪರ್ ಅಂಡ್ ಇರ್ನ ವಾಯ್ಸ್ ಬಾರಿ ಶೋಕ್ ಮಸ್ತ್ ಫನ್ ಪೇರ ಇರ್ನ ವಾಯ್ಸ್ ಎಂಚುಂಡು ನೆಂಗೆ ಇತ್ತೆ ಪಾತ್ರೊಂದಿಲ್ಲ ಓಕೆ ಬಟ್ ಸಾಂಗ್ ಪನ್ನಾಗ ಬಾರಿ ಶೋಕ್ ಬರ್ತದೆ ವಾಯ್ಸ್ ಓಪನ್ ಬರ ಸಾಂಗ್ ವೀಕ್ಷಕರಿಗೆ ಒಂಜಿ ಯುಗಾದಿ ಪರ್ವ ಅಂತ ನೋಡಿ ಸೊ ಅಂಚ ಒಂಜಿ ವೀಕ್ಷಕರಿಗೋಸ್ಕರ ಒಂದು ಪದ್ಯ चुरा लिया है तुमने जो दिल को नजर नहीं चुराना सनम बदल के मेरी तुम जिंदगानी कहीं बदल ना जाना सनम हो ले लिया दिल ना ना ला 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 ना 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 चुरा लिया ಟಡಂಗ್ ಟಡಂಗ್ ಯಸ್ ಸೂಪರ್ ಓಕೆ ನನ್ನ ಪ್ರಕಾರ ಇತ್ತೆ ಮ್ಯೂಸಿಕ್ ಡೈರೆಕ್ಟರ್ ನಕಲು ಈ ಎಪಿಸೋಡ್ ಓ ದೇವಾ ಗ್ಯಾರಂಟಿ ಒಂದು ಆಪರ್ಚುನಿಟಿ ಫಾರ್ ಎಕ್ಸಾಂಪಲ್ ಕೂಡ ಅಮ್ಮ ಬಂದ್ರು ಈರ್ ಕೂಡ ಮಕ್ಕರ ಅನ್ಕೊಂಡ ಅದನ್ನ ಗೊತ್ತಿಜಿ ಸೊ ಗ್ರೇಟ್ 100% ಒಂದು ಮ್ಯೂಸಿಕ್ ಡೈರೆಕ್ಟರ್ ಇರ್ ನಾವು ವಾಯ್ಸ್ ಮೇನ್ ಕ್ಲಿಯರ್ ಅಂದ ನೆಕ್ಸ್ಟ್ ಎನ್ನ ಫಿಲ್ಮ್ ಮಾಡಿ ಇರ್ ಸಾಂಗ್ ಬನ್ನಿ ಪ್ಲೀಸ್ ಈರೆ ಕೊಂಚ ಬೇಗ ಫಿಲ್ಮ್ ಸಿಕ್ಕಡ ಐಟು ಎಂಗ ಪದ್ಯ ಬನ್ಪುನ ಪದ್ಯ ಇಜ್ಜಿನೆಲ್ಲ ಒಂಜಿ ರೋಲ್ ಅಂಡ್ ಒಂಜಿ ಕೊರ್ಲೆ ಈರ್ ಗ್ಯಾರಂಟಿ ಈರ್ ರೋಲ್ ಇಂಚ ರಿಕ್ವೆಸ್ಟ್ ಮಾಡ್ಬಿಡ್ತಾಳೆ ಈ ಬರ್ತದ ಆಕ್ಟ್ ಮಾಡ್ಪ್ಲೆ ಓಕೆ ಮೇಡಮ್ ಯಾನ್ ಅಕಾಡೆಮಿ ಎರಡ ಪಾತ್ರ ಹೊಂದಿತ್ತೆ ಅಮ್ಮನ ಬಗ್ಗೆ ಅಮ್ಮ ಹೆಂಗಲ್ ನೋಟುಲ್ಲಿರು ಅದೇ ಹಿಂಗ್ ಗೊತ್ತಾಂಡಿರಿ ಅಮ್ಮನ ಗುರ್ತ ಇತ್ತಿಂದೆ ಎರಡು ಚೂರು ಪಾತ್ರದ ಬೈದಾರೆ ಚಿತ್ತೆ ಸರಿ ಓಕೆ ಯೆಸ್ ಅಮ್ಮ ಇಂಚೋಲ್ಲರ್ ಓಕೆ ಇರ್ನ ಪುದರ್ ಬಲ್ಲೆ
ಸುಮತಿ ಹೆಗಡೆ. ಓಕೆ ಎಸ್ ಆ್ಯಂಡ್ ಇರ್ನ ಮೋನಡೆ ಗೊತ್ತಾಪುಂಡು ಇರ್ ಏತ್ ಸಪೋರ್ಟ್ ಮಲ್ಪಾರಂದು ಇರ್ನ ಮಗಳಿಗೆ ಮೇಡಮ್ ಪಂಡೇರು ಪ್ರತಿ ಒಂಜಿ ಸ್ಟೇಜ್ ಫಂಕ್ಷನ್ ಆವಡು ಒಂಜಿ ಕಾಂಪಿಟೇಷನ್ ಆವಡು ಇರಿತ್ತಾರೆ ಅರ್ನ ಪಿರಾವಡು ಸೊ ಇರೆಗ್ ಒಂಜಿ ಖುಷಿ ಕೊರ್ಪುಂಡು ಸೊ ಅರ್ನ ಬಾಯ್ದು ಬಂದಾಗ ಇರೆಗ್ ಮಸ್ತ್ ಖುಷಿ ಆಪುಂಡು ಅದು ಪನ್ಪೇರತ್ತ ಪನ್ಪೇರ ಓಕೆ ಸೊ ಅರ್ನ ಪಪ್ಪನ ಬಗ್ಗೆ ಒಂಜಿ ಪನ್ನೆ ಅರೆಂಚ್ ಸಪೋರ್ಟ್ ಮಾಡ್ಕೊಂಡು ಪಪ್ಪ ಮಸ್ತ್ ಸಪೋರ್ಟ್ ಪಂಡ ಆರ್ ಡಿಪಾರ್ಟ್ಮೆಂಟೆಡ್ ಸೂಪರ್ಡೆಂಟ್ ಅಂಡ್ ಎಂಕ್ಲ ವಿಷಯ ಬಾರಿ ಪಾಪಾರ ಅದೇ ಬಾರಿ ಒಂಜಿ ದಿನ ಜೋಕ್ಲೆಗ್ ಎಂಕ್ಲೆಗ್ ನೆರೆದಿಪ್ಪಾಯರು ತೂನಗ ನೆರನ್ ಪೋಡಿಗೆ ಹಾಪುಂಡು ಓಕೆ ಆರ್ ನೆರುಡು ನಿಜ್ಜೆ ಸ್ಟಿಕ್ಟೆ ಆರ್ನ ಮೋನೆ ತೆಲಿಕ್ಕೆಲ್ಲ ಇದ್ದಾಲೆ ಜಂಚ ಅಂಡ್ ಆರ್ ಬಾರಿ ಸಪೋರ್ಟ್ ಒಡೆ ಶಾಲೆಗೆ ಪಾಡು ಒಂದಕ್ಕೆ ಪಾಡು ಒಯ್ಕಲಾರಿಗೆ ಬರ್ರೆ ಟೈಮ್ ಇಜ್ಜನ್ನ ಹಿಡ್ದಾರ ಯಾನ್ ಪೋಂದಿತ್ತೆ ಇಂಕ್ ದಾಲು ಗೊತ್ತಿಜ್ಜಿ ಆಂಡ್ಲೆ ನಾನು ಪೋಂದಿತ್ತೆ ಪೋದಿ ಮೊಲ್ಲೊಟ್ಟು ಯಾಲ್ನ ಕಲ್ತಾರೆ ಬಟ್ ಇರಾಗ ಇದೆ ಸ್ಟೇಜ್ ಫಂಕ್ಷನ್ ಕಾಂಪಿಟೇಷನ್ ಪೂರ ತೂನಾಗ ಐ ಮೀನ್ ಸ್ಟೇಜ್ ಫಂಕ್ಷನ್ MC ಮಲ್ಪನಾವಡು ಇರಾಗ ಒಂಜಿ ಆಸೆ ಆಪುಜ ಈರ್ಲ MC ಮಲ್ಪುಡು ಎಂಕ ಅವ್ವ ಆಸೆ ಆಪುಜ ಆಲ್ಮೆಟ್ ಸಕ್ಸಸ್ ಆವಡು ಪಂಡದ ಆಸೆ ಅದೇ ಅಂದ್ ಎಂಕೊಂಜಿ ಇಂಚಿನ ಬಾಲೆ ಆತನೆತ್ತ ಪಂಡದ ಒಂಜಿ ಆಸೆ ಎಂಕ್ ಅದೇ ಅಂಚನೆ ಮುರಾನಿ ಏಪ 6 ಮಂತ್ ಆಂಡದ ನಾಲ್ ಮಿಸ್ ವರ್ಲ್ಡ್ಗೆ పోయాలి మిస్సెస్ వరల్డ్ ఇంకా నేను మిస్ ఇండియా మల్పడు అనిపిన ఆశడి అని అలా భారీ దుమ్ముకొని మిస్ కరావళి ఆయలు మిస్ పంటాసి పండద అವು మిస్ మ్యాంగ్లూర్ ಓಲೋಲಿ ಇಂಚಿನ ಉಂಡು ಪೂರ ಇಟ್ಲ ಕಿರೀಟ ಪತ್ತೊಂದಲು ಅಂಡ್ ಅವು ಅವರ ಅಲ್ಲ ಏಜ್ ಆತ ಜಲ ಅಂಚ ಮಾತಿರ್ಲ ಮದ್ಮೆ ಪನ್ನಗೊಂಜಿ ಅಡ್ಡ ಬತ್ತಿರು ಕುಡ್ಲಗೊಂಜಿ ಮಿಸ್ ಮ್ಯಾಂಗ್ ಒಂದು ಬರ್ಪುನಂಚಿನ ಎಂಕ್ಲೆಗ್ ಮಿಸ್ ಇಂಡಿಯಾ ಆಪುನ ನೀರು ತಪ್ಪ ಒಂದುಲ್ಲಾರು ಪನ್ಪುನ ಒಂಜಿ ಮಾತಿರ್ನ ಬಾಯಿಡ್ಲ ಬತ್ತಂಡು ಟಿವಿ ದಕ್ಕುಲು ಅಕ್ಕುಲು ಮೂಕುಲು ಅಲ್ಲ ಮಸ್ತ್ ಜನ ಅಂಡ್ ಅಪ್ಪಗೆ ಆನ್ ಮನಸ್ಸು ಎಣ್ಣೆ ಅಂಚನ ಪೂರ ಆವುಡೊಂದು ನಮ್ಮ ಅವಕಾಶ ತಗೊಂಡ ಬೂಡಿತ್ನ ಆಣ್ ನಂಗೆ ತಿಕ್ಕುಚಿ ಎಡ್ಡೆ ಆಣ್ ಅಕುಲಾದು ಬತ್ತದ ಅಕುಲಾದು ಒಪ್ಪುದಾನ ನಮ್ಮ ಕುರಿಯಾಣ ನಿಜವಾದ ಅಲ್ಲ ಭವಿಷ್ಯ ಎಡ್ಡೆ ಆತನು ಎಡ್ಡೆ ಅಂದಲ ಪನ್ಪೆ ನನ್ನದ ಇತ್ತನಕ್ಲೆಗ್ ಏನ್ ಪನ್ಪನ ಪುಣ್ಣುಲಿಗೆ ಅಕ್ಲಕ್ಕಿನ ಪ್ರಾಯೋಗ ತಕ್ಕ ಅಕ್ಲಕ್ಲೆ ಮಲ್ಪೋಡು ಏತು ಸಪೋರ್ಟ್ ಇತ್ತಲ್ಲ ಕೋವೆಲ್ಲ ಮಲ್ಪೋಲಿ ಪನ್ಪನೆಗೆ ಸೌಜನ್ಯನೇ ಸಾಕ್ಷಿ ದಯಪಂಡ ಮಿಸ್ ಇಂಡಿಯಾ ಐಜನ್ಲ ಮಿಸ್ಸಸ್ ಇಂಡಿಯಾ ಪನ್ಪನೆ ಕಲ್ಪೋದು ಅವೆ ನಿನ್ನ ಆಸೆನ ತೀರ್ಸೋದಲ್ಲ ನಮ್ಮ ಮಾತಾ ಕುಡ್ಲದಕ್ಕಲ್ಲ ಆಸೆಲ್ಲ ಆ ಲೈಟ್లో ಬಿರುದುನು ಪತ್ತೊಂದೇ ಬೈದಳು ಆ ಬಿರುದು ಪನ್ಪನೆಗ್లో ಒಂಜಿ ಇತ್ತುನು ಒತ್ತಾರ ಏತು ಸಾಧ್ಯ ಉಂಡು ಆತ ಎಂಕ್ಲು ಸಪೋರ್ಟ್ ಮಲ್ದ ಅಂಚ ಅಲ್ಲ ಪೂರ ಮಲ್ತನೆ ಇಟ್ಲ ಎಂಕ್ಲು ಸಕ್ಸಸ್ ತೂತ ಲಾಸ್ಟ್ಗೆ ಮುರಾನಿ JC ಪ್ರೆಸಿಡೆಂಟ್ ಆದ ಅಲ್ಲ ಲಾಸ್ಟ್ ಸ್ಪೀಚ್ ಆಂಡ್ ಸ್ಪೀಚ್ ಅನ್ನಗ ಮಮ್ಮಿ ಡ್ಯಾಡಿನ ಲೆತ್ತೋಲು ನಾನು ಏಪಲ್ಲ ನನ್ನ ಮಮ್ಮಿ ಡ್ಯಾಡಿನ ಕನ್ನಡದ ಲೆಕ್ಕ ತೂನಿತ್ತೆ ಇತ್ತೆ ಕನ್ನಡಿಡು ಮಮ್ಮಿ ಡ್ಯಾಡಿನ ತೂದು ಕನ್ನಡಿನಿಡು ಮಮ್ಮಿ ಡ್ಯಾಡಿನ ಪಾಡ್ದು ಕುರೊಂದುಲ್ಲ ಪಂಡದೊಂದು ಗಿಫ್ಟನ್ನು ಕೊರಿಯೋದು ನಮ್ಮ ದಾದ ಮಲ್ದನ ಅವೇನ ಕ್ಷಣಲ ಅಲ್ಲಿ ನೆನಪುದಿ ಒಂದು ಅಲ್ಲಿ ಮುಂದುವರಿಯೊಂದಿಲ್ಲ ಸೊ ಅಂಚಾದಿತ್ತೆ ಎಂಕುಲಿತೆ ರೆಡಿ ಇಲ್ಲ ಅಡಿಗೆಗೆ ಸೊ ಇರ್ಲ ಬರೋಡು ಕಿಚನ್ಗೆ ಅವೇ ಅದೇ ರೆಡಿ ಓಕೆ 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 ಪ್ರತಿ ವರ್ಷಲ ಪ್ರತಿ ದಿನಲ ಎಡ್ಡೆ ಅವಾರ್ಡನ್ನು ಎಲ್ಲ ಓಕೆ ಓಕೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಎಸ್ ಮೇಡಮ್ ಫುಲ್ ಫ್ಯಾಮಿಲಿ Yes. Okay. Namaste, sir. Namaste. So, ಯುಗಾದಿ ಪರ್ವದ ಹಾರ್ದಿಕ ಶುಭಾಶಯಗಳು ಇಡೆಗೆ. Same to you. Okay. ಎಂಚ ಪರ್ವ ಪೂರ ಗಮ್ಮತ್ತೆ ಯುಗಾದಿ ಪರ್ವ. ಯಾಪಗ್ಲ ಗಮ್ಮತ್ತೆ. ಯುಗಾದಿ ಅಂಕ್ಲನ ಫೇಮಸ್ ಫೆಸ್ಟಿವಲ್. ಅದೇ ಕರೆಕ್ಟ್ ಓಕೆ. ಸೊ ಎಂಚ ಫ್ಯಾಮಿಲಿ ಒಟ್ಟಿಗೆ ಎಂಚ ಆಚರಣೆ ಮಲ್ಪಾರು ಮೇಡಮ್ ಅಂತ ಬಿಸಿ ಉಪ್ಪರು ಈರ್ಲ ಬಿಸಿ ಉಪ್ಪರು ಜೋಕುಲ ಬಿಸಿ ಉಪ್ಪರು ಎಂಚ ಮತ್ತೆ ಅಂಗ್ಲಿನ ಹಿರಿಯರ್ನ ಇಲ್ಲುಂಡು ಆಕ್ಚುಲಿ ತಪ್ಪದ ಅಂಕ್ಲಿ ಯುಗಾದಿ ಸೆಲೆಬ್ರೇಟ್ ಮಾಡ್ತಾರೆ. ಓಕೆ ಅಂಚ ಸ್ವಲ್ಪ ಸೆಲೆಬ್ರೇಟ್ ಮಾಡ್ಕೊಂಡು ಡೆಫಿನೆಟ್ಲಿ 100%. ಓಕೆ ಡನ್. ಸೊ ಮೇಡಮ್ ಬಗ್ಗೆ ಪಲ್ಲೆ ಯಾರು ಆಲ್ಮೋಸ್ಟ್ ಸ್ಟೇಜ್ ಶೋಸ್ ಅಂಚ ಮಸ್ತ್ ಬಿಸಿ ಉಪ್ಪೇರು ಇರ್ನ ಬಗ್ಗೆ ಮಸ್ತ್ ಪಂಡೇರು ಫುಲ್ ಸಪೋರ್ಟ್ ಮಾಡ್ತೇರು ಅಂಚ ಅದು ಪಲ್ಲೆ ರಟ್ಟು ಪಾತ್ರ ಪನೋಡಿರು. Madam, she is talented, she is active, passionate, and she is getting lot of opportunities. ಫಿಲ್ಮ್ ಒಂಜಿ ಆಪರ್ಚುನಿಟಿ ತಿಕ್ಕಿನ ದೇವೈದಿತ್ತು. ಸೊ ಐತ ಬಗ್ಗೆ ಎಲ್ಲ ಪನೋಡ ಆಪುಂಡು ದೇಪನ ಇರೆಗ್ಲು ಒಂಜಿ ಅದು ದೇವೈದಿದ್ದು the overall film is good
ಸೊ ಅಂಚದ ಫ್ಯಾಮಿಲಿ ಬಂದಾಗ ಬಾರಿ ಅದು ಖುಷಿ ಆಗ್ಬಿಡು ಬಟ್ ಪರ್ಬದ ಟೈಮ್ ಮಾತಕ್ಕುಲ್ಲ ಬಿಸಿ ಉಪ್ಪನಾಗ ಒಂತೆ ಬಂಗ ಅಪ್ಪನ ಆಚರಣೆ ಮಾಡ್ಪನಾಗ ಡೆಫಿನೆಟ್ಲಿ ಅಂಚ ಬಂಗ ಆತನೆ ಪೂರಕ್ಕುಲ್ಲ ಬಿಸಿ ಉಪ್ಪರು ಎಂಚ ಅದು ಬಿಜಿ ಏನಲ್ಲ ಯುಗಾದಿ ಫೆಸ್ಟಿವಲ್ ಅನ್ನೋದು ಎಂಕ್ಲಿನ ಹಿರಿಯರ್ನ ಅದು ಬರ್ತದ ಫೆಸ್ಟಿವಲ್ ಯುಗಾದಿ ಎಂಕ್ಲಿನ ಒನ್ ಆಫ್ ದ ಮೇನ್ ಫೆಸ್ಟಿವಲ್ ಆಕ್ಚುಲಿ ದೀಪಾವಳಿ ಲೆಕ್ಕ ಯುಗಾದಿ ಮಾತೇರ್ನೆಲ್ಲ ಸೆಲೆಬ್ರೇಟ್ ಮಲ್ಪೇರ ಅಂದ ಪಂಡ ಆಯ್ತು ತೀಪದ ಒಂಜಿ ಗುಣ ಉಂಡದು ಮಾತಾಡಗ್ಲ ಮುಟ್ಟಾಯ್ಲಕ ಅಂಚ ಪ್ರೆಸೆಂಟೇಷನ್ ಮಾಡ್ಬಿಟ್ಟೆ. ಓಕೆ ಸೊ ನಮ್ಮ ವೀಕ್ಷಕರಿಗೆ ನಿಖಿಲ್ ಒಟ್ಟು ಸೇರ್ದು ಹ್ಯಾಪಿ ಯುಗಾದಿ ಅಂತ ನೋಡಪ್ಪ ನಿಖಿಲ್. ಓಕೆ ಆನ್ ಕ್ಯಾಮರಾ. ಓಕೆ ಹ್ಯಾಪಿ ಯುಗಾದಿ. ಯುಗಾದಿ ಹಬ್ಬ ಹೇಗೆ ಆಚರಣೆ ಮಾಡ್ತೀರಿ ಮನೆಯಲ್ಲಿ? ಯುಗಾದಿ ನಾವು ಬೀಜ ಹಾಕ್ತೇವೆ ಗೆದ್ದೆಗೆ, ಕೈ ಬೀಜ ಅಂತ ಹೇಳಿ ಮತ್ತೆ ಯುಗಾದಿ ಮಾಡ್ತೇವೆ. ಒಂದು 2-3 ಪಲ್ಯ ಮಾಡೋದು, ಪಾಯಸ. ಯುಗಾದಿ ಹಬ್ಬದ ಬಾರಿ ಖುಷಿ ನಮ್ಮದು ಇದು ಬುತ್ತಿದು ಮನೆ, ಅದು ವಿಶ್ವ ದೇವಸ್ಥಾನ ಉಂಟಲ್ಲ ಕೆರವಾಜೆಯಲ್ಲಿ, ನಾಳೆ ಹೋಗ್ಬೇಕು ನಾವು. ಅಲ್ಲ ಒಬ್ಬ ಯಾರಾದ್ರೂ ಸುರಿಗೆ ಹೋಗ್ತೀವಿ ನಾವು. ಹೋಗಿ ನಾಡ್ದು 5 ದಿವಸ ತನಕ ಅಲ್ಲೇ ಊಟ ಗೀಟ ಎಲ್ಲ. ಮತ್ತೆ ನಗ ಉಂಟು ನಮ್ಮ ಮನೆಯಲ್ಲಿ ಕೂಡ ಮೊನ್ನೆ ಅದು ನಗ ಹಿಡ್ಕೊಂಡು ಊಟಕ್ಕೆ ನಾವು ಬರ್ತೇವೆ. ಬನ್ನಿ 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 ಎಷ್ಟೇ ಜನ ಬಂದ್ರು ಅದು ಅಕ್ಷಯ ಪಾತ್ರೆ ಅಂತ ಹೇಳ್ಬೇಕು. ಎಷ್ಟು ಜನ ಬಂದ್ರು ಊಟಕ್ಕೆ. ಓಕೆ ಥ್ಯಾಂಕ್ ಯು ಮೇಡಮ್. ಥ್ಯಾಂಕ್ ಯು. ಸೊ ಓವರಾಲ್ ಅದು ಒಂಜಿ ಲೈಫ್ ಸ್ಟೋರಿನ ಪಂಡರ್ ಒಂಜೇ ಗಂಟೆ ಪಂಡ್ರಗೆ ಆಪುಜಿ ಒಂತೆ ಪಂಡರ್ ಅಲ್ಪ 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 ಅಲ್ಪ. ಸೊ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಏನಪ್ಪನ್ನಾಗ ಅಡಿಗೆ. ಓಕೆ ಸೊ ಅಡುಗೆ ಮಲ್ಪನು ಇರ್ ಮೇ ಬಿ ಪಾಪ ಈರೇ ಮಲ್ಪನ ಅಂದತೆ ಅಡಿಗೆ ಒನಸ್ ಮಲ್ಪುಜೇರು ಕರೆಕ್ಟ್. ಒಂದು ಬಕ್ಕ ಅಮ್ಮಡಕ್ಕೆ ಏನು ಬೇಡ ಬಗ್ಗೆ ನಮ್ಮಡಕ್ಕೆ ಏನು ಬೇಡ ಆಯ್ತಾ ಬಗ್ಗೆ ಗೊತ್ತಿಜಿಂದ ಅಟಲ್ ಮಲ್ಪ ನೈಜೀರಿಯಾಡಿ 10 years ಇತ್ತ. ಸೊ ಅಲ್ಪ ಫುಲ್ ಫ್ಯಾಮಿಲಿ ಪೂರ ಯಾನೇ ಮ್ಯಾನೇಜ್ ಮಾಡ್ತೀನಿ. ಅಲ್ಪ ಸೋಷಿಯಲ್ ಲೈಫ್ ಜಾಸ್ತಿ. ಓಕೆ ಅಂಡ್ ಮೂಲ ಬತ್ತಿ ಬೊಕ್ಕ ಕೂಡ ಮಮ್ಮಿನ ಅಲ್ಪ ಕೂಡ ಯಾನ್ ಬ್ಯಾಕ್ ಟು ಸ್ಕ್ವೇರ್ ಒನ್ ಬಾಲೆ ಲೇಖನ ನಾ ಮಲ್ಪರ್ಲ ಬಿಟ್ಬಿಜೆ. ಅಯ್ಯೋ ದೇವಾ. ಓಕೆ ಅಂಚದ ಇತ್ತೆ ಇನಿ ಸ್ಪೆಷಲ್ ಡಿಶ್ ದಾದ ಮಲ್ಪನಟ್ಟುಲ್ಲಾರೆ ಯುಗಾದಿ ಬಂಡ ಎಲ್ಲಿರ್ದಿಲ್ಲ ಮಮ್ಮಿ ಮಲ್ಪನ ಅವು ಬೀಜದ ಬೊಂಡದ ಪಾಯಸ, ಅವು ಲತ್ತು ಬೀಜದ ಬೊಂಡ ಪುರ ಪನ್ಪೇರ ಅವು ಪುರ ಮಲ್ಪರಿ ಅಂತ ಹೋಪುಜಿನಿ ಅವು ಮಮ್ಮಿ ಮಲ್ಪೇರ ಅವು ಅಲ್ಪನೆ ಪೋದು ತಿನ್ಕ. ಓಕೆ ಅಂಡ್ ವೀಕ್ಷಕರಿಗೆ ಅದೊಂಜಿ ಸ್ಪೆಷಲ್ ಡಿಶ್ ಟ್ರೈ ಮಾಡ್ತೊಂದಲ್ಲೇ. ಓಕೆ ಶಾಹಿ ಟುಕ್ಡಾ ಅಂದ್ರೆ ವೆರಿ ನೈಸ್ ಎಂಕ್ ಇಷ್ಟ ಏನ ಒಂಜಿ. ಓಕೆ ವೀಕ್ಷಕರಿಗೋಸ್ಕರ ಮತ್ತೆ ಎಂಗ್ಲಿಲ್ಲ ಅಂದ್ರೆ ವೀಕ್ಷಕರಿಗೋಸ್ಕರ ಮಲ್ಪುನ. ಓಕೆ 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 ಸೊ ಅಂಚದು ರೆಡಿ ಯಾನೆ. ಸೊ ಇರ್ಲ ರೆಡಿ. ಓಕೆ ಎಂಗ್ಲಿ ಕಿಚನ್ ಪೋಯ್ ಅಂಚಂಡ. ಓಕೆ ಎಸ್ ಮೇಡಮ್ ಈರೆ ಎಕಡೆ ಪಂಡರು ಈರೆ ಪಾಪ ಪೂರಕ್ಕೆಲ್ಲ ಅಡಿಗೆ ಮಾಡ್ಕೊಂಡು ಬಳಸ್ಕೊಂಡು ಅಂಚದು ಎಂಕುಳ್ಳೆ ರೆಡಿ ನುಪ್ಪು ಕಾಯಿ ಗಜ್ಪು ಪೂರ ಮಲ್ಪೊಡೆ ಅತ್ತೆ ದಾದ ನಂಜಿ ಮಾಡ್ತಾನೆ ಯೊಂಜಾ ಎಂಗಲೆ ಪಂಡ ಯುಗಾದಿ ಸ್ಪೆಷಲ್ ಇದು ಇಂಚಿನ ಅಟ್ಟಿದ್ ಮಲ್ಪನೆಲ್ಲ ಅಯ್ಯ ನಪ್ಪಗನೆ ಪಂಡೆ ಒಂಜಿ ಸ್ವೀಟ್ ಮಲ್ಪಗ ಯುಗಾದಿ ಪಂಡದು ಶಾಯಿ ಟುಕ್ಡಾ ಅಂದ ನಾರ್ತ್ ಡ್ ಬಾರಿ ಫೇಮಸ್ ಸ್ವೀಟ್. ಇತ್ತೆ ಅಂಚನೆ ಹಾಪುಂಡು ಅತ್ತೆ ಐಡ್ಲ ಜಾಸ್ತಿ ಎಡ್ಡೆ ಅವು ಅತ್ತೆ ಐನ್ ಮಲ್ಪಗ ಸಿಂಪಲ್ ವೇಡಿ ಇಲ್ಲಡೆ ಮಲ್ಪಲೆಕ ಅಂತ ತೋಚ್ಪಾವೆ. ಸೊ ಎಂಕಲ್ನ ವೀಕ್ಷಕರ್ಲ ಬೊಕ್ಕವೇನ್ ಇಲ್ಲಡೆ ಟ್ರೈ ಮಲ್ಪೊಲಿ. ಯಸ್ ವೆರಿ ಸಿಂಪಲ್ ಡಿಶ್. ಎಂಕ್ಲೆಗ ಇಲ್ಲಡೆ ಇತ್ತಿನನೆ ಐಟಮ್ಸ್ ಯೂಸ್ ಮಾಡ್ತದ ಮಲ್ಪಲೆಕ. ಫಸ್ಟ್ ಇಂಗ್ರೀಡಿಯಂಟ್ ಒಂದಕ್ಕೆ ಬೇಡ ಬೋಡಾಪುನ ಬ್ರೆಡ್ ಮಸ್ತ್ ಮಾತೆಲ್ಲ ಎಲ್ಲಾಡ್ಲೆ ಇಟ್ಕೊಂಡು ಐನ್ ಫ್ರೈ ಮಲ್ಪರೆ ಬೋಡಾಪುನ ಗೀ ತುಪ್ಪ ಬೋಡು ಒಂಚೂರು ಡೆಕೋರೇಟ್ ಮಲ್ಪರೆ ಶೋಕ್ ಮಲ್ಪರೆ ಡ್ರೈ ಫ್ರೂಟ್ಸ್ ಬೋಡು ಆಯ್ತಾ. ನಿತ್ತ ಪಾಡ್ರೆ ಬಾಸುಂಡಿ ಬನ್ಪ ಪೇರ್ನ ಬಾಯ್ಲ್ ಮಲ್ತದ ಕ್ರೀಮ್ ಮಲೈ ಲೆಕ್ಕ ಮಲ್ಪನ ಅವು ಬೋಡು ಒಂಚೂರು ಜಾಸ್ತಿ ಸ್ವೀಟ್ ತಿನ್ಪುನ ಹಾಕಲ್ ಬೋಡು ಎಂಕುಲ್ ಒಂದು ತಿಂದ್ರೆ ವೆರಿ ಸಿಂಪಲ್ ಡಿಶ್ ಪಟಾಫಟ್ ಮಲ್ಪೊಲಿ. ಈರು ಮಾತ್ರ ಒಂದು ಇಟ್ಕೊ ಪ್ರಾಬ್ಲಮ್ ಉಂಡು ಎಂಕ್ಲೆ ಬಾಯಿ ಮುಚ್ಚಿದ್ದು ಪರಾಪುಜಿ ಅಂಚೆ ಎಂಕಲ್ ಕುಕಿಂಗ್ ಮಲ್ತಂದು ಇಪ್ಪುನಾಗ ಪಾತ್ರ ಅಂದು ಬೋಂಡಾಂಡ್. ಓಕೆ ಇದು ಫಸ್ಟ್ ಗ್ಯಾಸ್ ಕೊತ್ತೋ. ಎಸ್ ಗ್ಯಾಸ್ ಕೊತ್ತೋ ಅನ್ಕೊಂಡು ಫುಲ್ ಕೊತ್ತೋ ಗ್ಯಾಸ್. ಓಕೆ ರೈಟ್ ಒಂದು ಬೆಚ್ಚ ಒಂದು ಪುನಾಗ ಎಂಕಲ್ ಬ್ರೆಡ್ ರೆಡಿ ಮಲ್ಪುಗ ಜಾಸ್ತಿ ಅದು ಸೈಡ್ ಬ್ರೆಡ್ ದ ಸೈಡ್ಸ್ ಎಂಕಲ್ ಯೂಸ್ ಮಲ್ಪುಜ ಬೊರ್ಚಿ. ಆಕ್ಚುಲಿ ಕೆಲವರಿಗೆ ಅವೇ ಇಷ್ಟ ಹಾಪುಂಡು ಅಂಡ್ ಈ ಸ್ವೀಟ್ಗೆ ಅವು ಬೊರ್ಚಿ ಒಂಚೂರು ಕಡಕ್ ಹಾಪುಂಡು ಒಂದು. ಕೆಲವರು ಒಂದೇ ಹೆಲ್ದಿ ಬೋರ್ಡ್ ಅಂಡ ವೀಟ್ ಬ್ರೆಡ್ ಎಲ್ಲ ಯೂಸ್ ಮಲ್ಪೇರು
ಅಥವಾ ಬ್ರೌನ್ ಬ್ರೆಡ್ ಯೂಸ್ ಮಲ್ಪೇರು, ಮಲ್ಟಿಗ್ರೇನ್ ಬ್ರೆಡ್ ಯೂಸ್ ಮಲ್ಪೇರು. ಕಿಚನ್ ಉಪ್ಪು ಮಂಡ ಮಸ್ತ್ ಇಷ್ಟ ಆಗ್ತದೆ. ತಿನ್ಪುನಣ್ಣ ಮಸ್ತ್ ಅದೇ. ಕಾರ್ತಿಕ್ ಇದೇ ಕುಕಿಂಗ್ ಗೊತ್ತುಂಡೆ ಅತ್ತ ತಿನ್ಪುನ ಬಂಡ ಇಷ್ಟನೇ ದಾದ ವಿಷಯ ಬಾಕಿದ ಕುಕಿಂಗ್ ಮಲ್ತದೆ ಎಂಕು ತಿನ್ಪಿನೆಟ್ಟು ಬಾರಿ ಹುಷಾರ್. ಏಪನ ಟ್ರೈ ಮಲ್ದಾರ ಕುಕಿಂಗ್ ಕುಕಿಂಗ್ ಎಂಕು ಮಲ್ದ ಬಟ್ ತಿನ್ಪಿನ ಹೋಗ್ಲಿ ಇರ್ಲಿ. ಸೊ ಒಂದಿತ್ತೆ ವಾ ಸ್ಟೈಲ್ ಕಟ್ ಮಲ್ಪು ಕಟ್ ಮಲ್ಪೊಡಿ ಅಂಡ್ ಜನರಲಿ ಶಾಯಿ ಟುಕ್ಡ ಅವು ಒಂಜಿ ಟ್ರಯಾಂಗಲ್ ಶೇಪ್ ಇಪ್ಪುಂಡು ಅಂಚ ಮಲ್ಲ ಬ್ರೆಡ್ ಅಂಡ 4 ಪೀಸಸ್ ಮಲ್ಪೊಲಿ ಒಂಜಿ ಎಲ್ಲಿಯ ಬ್ರೆಡ್ ಅಂಚ ಸೈಡ್ಸ್ ಕಟ್ ಮಲ್ತದೆ ಅಂಡ್ ಟ್ರಯಾಂಗಲ್ ಮಲ್ದೆ ಆತೆ. ಎಸ್ ಇತ್ತೆ ಕಾವಲಿ ವೆಚ್ಚ ಆತಂಡು ಎಂಕಲ್ನ ಬ್ರೆಡ್ ರೆಡಿ ಉಂಡು. ಓಕೆ ಇತ್ತೆ ಒಂದೆಡೆ ಎಸ್ ಎಂಕಲ್ ಒಂದೇನು ಎಸ್ ಶುದ್ಧ ತುಪ್ಪದಲ್ಲಿ ಕಾಯಿಸ್ಬೇಕಾಗತ್ತೆ. ಇದು ಶುದ್ಧ ತುಪ್ಪನೇ ಬೋಡ ಅದು ಎಣ್ಣೆ ಅವಲ ಈ ಜೊತೆ ಟೇಸ್ಟ್ ಬರ್ಪುನೇ ತುಪ್ಪ ಆಡ್ದು ಒಂದೇನು ಫ್ರೈ ಮಲ್ತಿನ ಇಟ್ಟು ಆ ಕ್ರಿಸ್ಪಿ ಫ್ಲೇವರ್ ಬರ್ಪುನತ್ತೆ ಅಂಚ ಅದೇ ಅವು ಫ್ಲೇವರ್ ಬರ್ಪುಂಡ ತುಪ್ಪ ಬೋಡು ಅಂದ ಅಂದ ಅದು ಕೆಲವರು ಚೂರು ತುಪ್ಪ ಅಂತ ಕಾಸ್ಟ್ಲಿ ಎಣ್ಣೆಡ ಒಂದ ಬಂದಿಗೆ ರೆಂಚ ಐ ಕೊಂಚ ಬೇತೆ ಪುದರ್ದಿ ಒಲ್ಯ ಬೇತೆ ಪುದರ್ದಿ ಒಲ್ಯ. ಓಕೆ ಸೊ ಅಂಚದಿತೆ ಅವು ತುಪ್ಪದ ಫ್ರೈ ಅಂಡನೆ ಆ ಟೇಸ್ಟ್ ಬರ್ಪುನ್ ನಾವು. ಓಕೆ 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 ಸೊ ಅಂಚದ ಇದು ಇಲ್ಲಡೆ ಫ್ರೀ ಟೈಮ್ ಉಡುಪುನ ಕಿಚನ್ ಜಾಸ್ತಿ ಬರುದು ಬರ್ತದ ಡಿಶ್ ಬರುವಂತ ಐಟ್ ರಡ್ಡ್ ಕ್ವೆಶ್ಚನ್ ಉಂಡು ಇರ್ಕೇನ್ ಐಟ್ ಎಂಚ ಒಂಜಿ ಫ್ರೀ ಟೈಮ್ ತಿಕ್ಕುಂಡು ನಾನು ಫ್ರೀ ಟೈಮ್ ತಿಕ್ಕುಜಿ ಓಕೆ ಬೊಕ್ಕಂತೆ ಬೊಕ್ಕ ಫ್ರೀ ಟೈಮ್ ಎಪ್ನ ಕಿಚನ್ ಪೋಪರ ಅಂದ್ ಇಚ್ಚಿ ಬಾರಿ ಕಡಿಮೆ. ನೈಜೀರಿಯಾ ಡಿಪ್ಪುನಾಗ ಎಂಕಲ್ ಅಪ್ಪಗ ಮ್ಯಾನೇಜ್ ಹೋಮ್ ಮಲ್ಪೋಡ ಆದಿತ್ತುಂಡು ಅಪ್ಪಗ ಹೊಸ ಹೊಸ ಡಿಶ್ ಉಂದುಲ ಅಲ್ಪನೆ ಕಲ್ತೀನಿ ಅಲ್ಪ ಕಿಟ್ಟಿ ಪಾರ್ಟಿ ಇಪ್ಪುಂಡು ವಿಮೆನ್ಸ್ ವಿಂಗ್ ಗೆಟ್ ಟುಗೆದರ್ ಇಪ್ಪುಂಡು ಜನಕ್ಲು ಬರ್ಪೇರು ನಾರ್ತ್ ಇಂಡಿಯನ್ ಫ್ರೆಂಡ್ಸ್ ಉಲ್ಲೇರು ಅಕ್ಲೆಡ ಪೂರ ಕಲ್ತದ್ದು ಹೊಸ ಡಿಶ್ ಕಲ್ತೊಂದಿತ್ತೆ. ಅಂಡ ಮೂಲು ಯಾನ್ ನನ್ನೆಲ್ಲ ಪ್ಯಾಂಪರ್ಡ್ ಬಾಲೇನೆ ಮಮ್ಮಿ ಆತು ಪೂರ ಬೇಲೆ ಮಲ್ಪರೆ ಕಿಚನ್ ಪೋಯರೆ ಪೂರ ಬುಡ್ಪುಜರು ಅಂಚ ಥ್ಯಾಂಕ್ಫುಲಿ ಅವು ಒಂಜಿ ಟೆನ್ಷನ್ ಇಜ್ಜಿ ಅಂಚ ಅದು ಕುಕ್ಕಿಂಗ್ ದ ಆಸೆಂದತ್ತು ಮಲ್ತಂಡ ಅದನ್ನ ಇಂಚಿನ ಇನ್ನೋವೇಟಿವ್ ಡೈಲಿ ಡೈಲಿದ ಅನ್ನ ಸಾರು ಸಾಂಬಾರ್ ಮಲ್ಪುನ ಆತ್ ಇಂಟ್ರೆಸ್ಟ್ ಇಜ್ಜಿ ಈ ರೀತಿ ಹೊಸ ಡಿಶ್ ಮಲ್ಪನಾಗ ಏರೆಗೆ ಪ್ರಯೋಗ ಮಲ್ಪಾರ ಬಣ್ಣ ಕೆಲವರ ನಮ್ಮ ಟ್ರೈ ಮಲ್ಪ ಓಕೆ ಹೊಸ ಡಿಶ್ ಅಂಡ ಪಾಪದ ಗುಲುಪ್ಪೇರು ಇಲ್ಲಡ ಅಕಲಿ ಫಸ್ಟ್ ಕೊಡ್ತು ಅಕಲು ಈನೆ ಪನ್ಪೇರು ಬಂದು ಬಕ್ಕ ಲಾಸ್ಟ್ ಎಂಜ ಏರುಂಡೇರು ಪಾಪದ ಅಣ್ಣ ಪಪ್ಪಗೆ ಕುಕಿಂಗ್ ಬಣ್ಣ ಬಾರಿ ಇಷ್ಟ ತಿಂದ್ರಲ್ಲ ಇಷ್ಟ ಮಲ್ಪರ್ಲ ಇಷ್ಟ ಎಂಕಲ್ ಅರ್ಧಂಶ ಜೀನ್ಸ್ ಅರಡನೆ ಬತ್ತಿನ ಅಂದ್ ಬಂಡ ಬಾರಿ ಕ್ರಿಯೇಟಿವ್ ಡಿಫ್ರೆಂಟ್ ಇತ್ತು ಎಂಕಲ್ ಒಂಜಿ ನಾರ್ಮಲ್ ಕಬಾಬ್ ಮಾತನಲ್ಲ ಆರ್ನೊಂದು ಅದನ್ನ ನೈಟ್ ಎಕ್ಸ್ಟ್ರಾ ಸ್ಪೆಷಲ್ ಇಪ್ಪುಂಡು ಅಂಚಾರಿಗೆ ಐತೆ ಟೇಸ್ಟ್ ಎಲ್ಲ ಗೊತ್ತುಂಡು ಒಕ್ಕ ತಿಂದು ದೈತ ಕ್ರಿಟಿಸಮ್ ಇಂದ ಎಡ್ಡೆ ಹತ್ತನು ಎಡ್ಡೆ ಐಜಿ ಅನ್ಪೇರು ಒಕ್ಕ ನೆರ್ಪುಜೇರು ಕಣ್ಣನಿಗೆ ಒಂದು ಎಂಚಿನ ಅದನ್ನು ಜೋಕ್ಲೇಟ್ ಅವನು ಮಮ್ಮ ಪ್ಲೀಸ್ ಡೋಂಟ್ ಟ್ರೈ ಆಲ್ ದಿಸ್ ಅನ್ಪೇರು ಅಂಚ ಪಪ್ಪಗೆ ಕೊರ್ನ ಕರೆಕ್ಟ್ ಫೀಡ್ಬ್ಯಾಕ್ ಬರ್ಪುಂಡು ಎಡ್ಡೆ ಇತ್ತನಲ್ಲ ಎಡ್ಡೆ ಹತ್ತನು ಅನ್ಪೇರು ಎಡ್ಡೆ ಇಜ್ಜಿನಲ್ಲ ಒಂದು ಇಂಚ ಮಲ್ಪೋಡ್ ಮಗಂದು ಪಂಚ ಸೊ ಯೂಶಲಿ ಡ್ಯಾಡಿ ಒಂದಿತ್ತು ಹೂ ಕಲರ್ ಬಣ್ಣ ಮುಟ್ಟ ಮೇಡಮ್ ಒಂಚೂರು ಡಾರ್ಕ್ ಬ್ರೌನ್ ಬರೋಡು ಮಸ್ತ್ ಪೊತ್ತರವಲ್ಲದೆ ಮಸ್ತ್ ಪೊತ್ತ ಬ್ಲಾಕ್ ಐರೆ ಬಲ್ಲಿ ಅಂಡ್ ಡಾರ್ಕ್ ಬ್ರೌನಿಶ್ ಫ್ಲೇವರ್ ಅಂದೆ ಇಂಚ ಆ ಚಾಕ್ಲೇಟಿಶ್ ಫ್ಲೇವರ್ ಬತ್ತಂಡ ಎಂಕಲ್ನ ರೆಡಿ ಉಂಡು ಒಂದು ಅರ್ಥ. ಓಕೆ ಎಸ್ ಓಕೆ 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 ಎರಡ ಪಾತ್ರ ಈ ತೇಪ ರೆಡಿ ಅನ್ನೋದು ಗೊತ್ತೇ ಐಜಿ ಅಂಚ ಒಂಚೂರು ಡಾರ್ಕ್ ಬ್ರೌನ್ ಬತ್ತಂಡ ಎಂಕಲ್ನ ಬ್ರೆಡ್ ರೆಡಿ ಉಂಡು ಲೈಕ್ ಎಸ್ ಬ್ರೆಡ್ ನಮ್ಮ ಇಂಚಿ ಓಕೆ ಡನ್. ಇದು ನೆಕ್ಸ್ಟ್ ದಾದ ಎಂಕ್ಲಿಗ್ ಒಂದು ಸ್ಟಾರ್ಟ್ ಮಲ್ತದೆ ಬನ್ಪೆ ಓಕೆ ಎಸ್ ಸಪಗ ಇಂಗ್ರೀಡಿಯೆಂಟ್ಸ್ ಪನ್ನಾಗ ಯಾನ್ ಸಕ್ಕರೆ ಪಾಕ ಮಲ್ಪರತ್ತೆ ನಾವೇನು ಪಂತಜಿ ಮಾತನಿಲ್ಲ ಶುಗರ್ ಇಪ್ಪುಂಡು ಐತೆ ಗುಲಾಬ್ ಜಾಮೂನ್ ಅಥವಾ ಇಂಚಿನ ಬೋರ್ಡ್ ದಾಂಡ ನೀರು ಐಕ್ ಸಕ್ಕರೆ ಪಾಡ್ನ ಒಂಚೂರು ಏಲಕ್ಕಿ ಪೌಡರ್ ಪಾಡ್ನ ಅವೇನು ಮಲ್ತಾನೆ ಒಂಜಿ ಫ್ಲೇವರ್ ಬರ್ಪುಂಡು ಇತ್ತೆ ಅವೇನು ಯಾನ್ ಬಾಯ್ಲ್ ಆಯ್ರೆ ದೀತೆ ಆ ಬಾಯ್ಲ್ ಆಯ್ ಕೂಡಲೇ ಎಂಕಿಲ್ನ ಸಕ್ಕರೆ ಪಾಕ ರೆಡಿ ಆದಿಪ್ಪುಂಡು ಸಕ್ಕರೆ ಪಾಕ ಒಂದಕ್ಕೆ ಮೀನ ಅಂದ್ ಒಂದೆತ್ತ ಸ್ವೀಟ್ ಫ್ಲೇವರ್ ಬರೋಡು ದಾಂಡ ಸಕ್ಕರೆ ಪಾಕ ಇದು ಎಂದು ಇದನ್ನ ಈ ಸಕ್ಕರೆ ಪಾಕ ಬಂದ ಕೆಲವರು ಎಲ್ಲಾಡು ಶುಗರ್ ಪೇಷಂಟ್ ಆಗ್ಲಿರ್ತದೆ ಹಾ ಸೊ ಅಕಲಿಗೆ ಬೆಸ್ಟ್ ಅಂತ ತೋಜಿಲ್ಲ ದಾಲ ಪಂಡ್ರಾಪ್ ಜಂಡಿತ್ತೆ ಶುಗರ್ ಫ್ರೀ ಪೂರ ಉಂಡತೆ ಅವೇನ್ ಪಾಡ್ದಿಲ್ಲ ಸಕ್ಕರೆ ಪಾಕ ಕ್ರಿಯೇಟ್ ಮಲ್ಪೋಲಿ ಅಂಚ ಪೂರ ಇಕ್ಲ ಸೊಲ್ಯೂಷನ್ ಪಂಡ ಓಕೆ ಈ ಸೊಲ್ಯೂಷನ್ ಸಕ್ಕರೆ ಪಾಕ ಅಂತ ಬಂದಾಗ ಎಸ್ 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 ಬರ್ತದೆ ಅಪ್ಪಾಗ ದಾದನ ಪಾತ್ರನಾಗ ಎಸ್ ದ ಬಗ್ಗೆ ಒಂದು ಪಾತ್ರ ಡೆಸ್ಟಿನಿ ಇಂದು ಮಸ್ತ್ ಜನ ಪನ್ಪೇರು ಒಂದು ಪೂರ ವಿಧಿಲಿಖಿತ ಮೋಸ್ಟ್ಲಿ ಓಲಾ ಒಂಜ ವಿಧಿಲಿಖಿತ ಆದಿಪ್ಪು ದಯಪಂಡ ಮಮ್ಮಿ ಪಾಪನ ಪುದರ್ ಸದಾಶಿವ್ ಸುಮತಿ ಅವು ಬೈ ಫಾರ್ಚುನೇಟ್ಲಿ ಅಕಲ್ 2 ಜನ ತಿಕ್ಕಿನಿ ಒಂಜಿ ಹೆಬ್ರಿ ಸೈಡ್ ಒಂಜಿ ಬೇಣೂರ್ ಸೈಡ್ 2 ಜನ ಬತ್ತ ಸೇರ್ದೆ
ಅಂಡ್ ಜೋಕ್ಲೆಗೆ ಎಂಕ್ಲೆಗೆ ಪುದರ್ ದಿತ್ತಿರ ಸೌಮ್ಯ ಸೌಜನ್ಯ ಅವು ಅಕ್ಕಲಿ ಎನ್ನದು ದೀತಿನ ಎಸ್ ಅಂಡ್ ಅಕ್ಕಗೆ ಪೊದು ತಿಕ್ಕನಾಗ ಆರ್ನ ಪುದರ್ ಸುಂದರ್ ಅವಳ ಎಸ್ ಅವು ಅಕ್ಕಲು ಎನ್ನದು ಜೋಕ್ಲೆ ಪುದರ್ ದಿಯರು ಸೌರಭ್ ಸೌಮಿನಿ ಪಂಡದು ಅವು ದೀನಿ ಇದು ಎಂಕ್ ಪೊದು ಬರ್ನಾಗ ಪೂರ ಸರಿ ಅಣ್ಣ ಎಂಕಲ್ಕೆ ಪುದರ್ ದಾದ ತೂನಾಗ ಅಕ್ಕಲ್ ಇಡೀ ಫ್ಯಾಮಿಲಿ ಏರ್ನಲ್ಲ ಎಸ್ ಇಜ್ಜಿ ಯಾರನ್ನ ಮಲ್ಲ ಅಣ್ಣನ ಪುದರ್ ಅಶೋಕ್ ಬೊಕ್ಕ ಅನಿಲ್ ಬೇರ್ನ ಮಾತ್ರ ಸುದ್ದೀರ ಅವಲ್ಲಿ ಎಸ್ ಅಂಚ ನಾವು ವಿಧಿಲಿಕತ ಕರೆಕ್ಟ್ ಒಂದು ಎನ್ನುಂಡು ಓಲಾ ಬತ್ತದ ಎಂಕಲ್ನ ಎಸ್ ಫ್ಯಾಮಿಲಿಗೆ ಸೇರ್ದೇರು ಕೂಡ ಎಂಕಲ್ನ ಜೋಕ್ಲು ಸೌರವಿ ಎಂದು ಅಂಚ ಎಂಕಲ್ 10 ಜನ ಮಬಿನ ಸೈಡ್ ಮಾತೆಲ್ಲ ಎಸ್ ಟು ಎಸ್ ಫ್ಯಾಮಿಲಿ ಅಂದ್ ಎಂಕಲ್ನ ಎಸ್ ಬಂಡ ಎಂಕಲ್ನ ಎಸ್ ಅಂದ್ ಎಸ್ ಫ್ಯಾಮಿಲಿ ಅಂದ ಹೌಸ್ ದ ಜೋಶ್ ಎಸ್ ಓಕೆ ಎಸ್ ಲೆಟರ್ ಬಾರಿ ಅಂದ್ರೆ ಅದನ್ನ ಒಂಜಿ ಬಾಂಡಿಂಗ್ ಐಟದಾದ ಸಿಂಬಾಲಿಕ್ ಅಥವಾ ಸೂಪರ್ಸ್ಟಿಷಿಯಸ್ ಬಿಲೀಫ್ ಉನ್ನತ್ತೆ ಅಣ್ಣ ಖುಷಿ ಆಪುಂಡು ಎಂಕಲ್ ಪೂರ ಎಸ್ ಮನ್ನಗ ಖುಷಿ ಆಪುಂಡು ಎನ್ನ ಮೊಬೈಲ್ ಜಾಸ್ತಿ ಕಾಂಟ್ಯಾಕ್ಟ್ ಎಸ್ ಜಾಸ್ತಿ ಇರೈ ಮನಿ ಕೇನೆ ಬೋರ್ಡ್ ಉಂದುಂಡ ಓಕೆ ಎಂಕಲ್ ಎಸ್ ಪನ್ನಾಗ ಎಂಕಲ್ ಶುಗರ್ ಸಿರಪ್ ರೆಡಿ ಆಂಡ್ ದೆನ್ ಆಫ್ ಮಲ್ತೊನ್ಗ ಎಸ್ ಸಕ್ಕರೆ ಪಾಕಾಗ ಒಂದು ಬ್ರೆಡ್ಸ್ ಡಿಪ್ ಮಲ್ತ ದೀಪುನು ಚೂರ್ ಸಾಫ್ಟ್ ಆವೋಡು ಪಂಡ ಸಕ್ಕರೆ ಪಾಕ ಏನು ಅಬ್ಸಾರ್ಬ್ ಮಲ್ತ ನೋಡು 10 minutes ಯಾವಂಡು ಅಂಡ್ ಒಂಚೂರು ಸಾಫ್ಟ್ ನನ್ನ ಬೋರ್ಡ್ ಉಂದಾಂಡು ಒಂಜಿ ಹಾಫ್ ಎನ್ ಅವರ್ ಮುಟ್ಟದು ಇಂಡಾಂಡು ఒక ಸಕ್ಕರೆ ಪಾಕ ಬೆಚ್ಚ ಪುಣ್ಣತೆ ಸೊ ಅಬ್ಸಾರ್ಬ್ ಬೇಗ ಆಪುಂಡು ಬತ್ತಿನ ಗೆಸ್ಟ್ ನಾಕಲೆ ಒಂದು ಸ್ಪೀಡ್ ಆದ ನಮ್ಮ ಕೊರ್ರೆಗೆ ಒಂದು ಓಕೆ ನಾನು ಅದ ಡಿಶ್ ಅಂದೆ ಅದೇ ಪಾಪಕಲೆ ಕಾಪವನ್ ಬೊಡ್ಚಿ ವಿಷಯ ಒಂದು ಮಲ್ಪೋಲು ಸ್ವೀಟ್ಸ್ ಓಕೆ ಗೆಸ್ಟ್ ನಕಲ್ ಬತ್ತಂಡ ಯಾನೊಂದು ಪುರ ಮಲ್ಪರ ಒಪ್ಪು ಜಂಕ್ ಜಾಸ್ತಿ ಬಂಡ ಗೆಸ್ಟ್ ನಕಲ್ ಬತ್ತ ನಾಕಲೆ ಕುಲ್ಲೊಂದು ಪಾತೆರ್ಗ ಅಂದ ಇಂಟ್ರೆಸ್ಟ್ ಗೊತ್ತಿತ್ತು ನಾ ಎಲ್ಲೇ ಬರ್ಪೇರು ಅಥವಾ ಮಧ್ಯಾಹ್ನ ಬರ್ಪೇರುಂದಾಂಡ ಇಂಚಿನ ಪುರ ರೆಡಿ ಮಲ್ತದಿಯೋಲಿ ಅಂಡ್ ಇಜಿನ ಜನ ಕ್ಲಿಯರ್ ಇಲ್ಲಾಗ ಬತ್ತನ ನಮ್ಮ ಕೊಂಚೂರು ಪಾತೆರ್ನ ಜಾಸ್ತಿ ಒಂದೆರಡು ಎಂಕಲ್ ಒಂಚೂರು ಪಾತೆರ್ಗ ಬಂದು ಪಾತೆರ್ರ ಪಾಪ ಅಂಚ ಇರೆಗ್ ಜಾಸ್ತಿ ಸ್ವೀಟ್ ಇಷ್ಟ ದಾದಲ ಆಪುಂಡು ದಾದಲ ಸ್ವೀಟ್ ಅಣ್ಣ ಓಕೆ ಅಂಚೆ ಸ್ವೀಟ್ ಮಸ್ತ್ ಇಷ್ಟ ನಾರ್ಮಲ್ ಸ್ವೀಟ್ ಇಷ್ಟ ಇತ್ತೆ ಓಲಂಡಲ್ಲ ಬುಫೆ ಅಥವಾ ಎಂಕಲ್ ಮಸ್ತ್ ಟ್ರಾವೆಲಿಂಗ್ ಮಲ್ಪ ಅಂಚ ಟ್ರಾವೆಲಿಂಗ್ ಇಡು ಮೇನ್ ಕೋರ್ಸ್ ಬುಡ್ದು ಡೈರೆಕ್ಟ್ ಡೆಸರ್ಟ್ ಅಟ್ಯಾಕ್ ಮಲ್ಪಲೆ ಪಂಡ ಐ ಆಮ್ ಲೈಕ್ ವೆರಿ ಹ್ಯಾಪಿ ಎಸ್ ಡೆಸರ್ಟ್ ಇಡ ನಾವು ಫಿನಿಶ್ ಆಪುಂಡು ಉನಸ್ ಫಿನಿಶ್ ಆಪು yes ಇದೆ ಆಲ್ರೆಡಿ ರೆಡಿ ಆತನ yes ಸಾಫ್ಟ್ ಆತನ ಎಂದ ತಂದರು ಓಕೆ ಇರಗಿದೆ ಸ್ವೀಟ್ ಬಂಡ ಬಾರಿ ಇಷ್ಟ ಆಹಾ ಬಟ್ ಇರ್ನ ಒಂದು ಆಂಕರಿಂಗ್ ಫೀಲ್ಡ್ ಅವರು ಸೊ ಆಕ್ಟಿಂಗ್ ಫೀಲ್ಡ್ ಅವರು ಫಿಟ್ನೆಸ್ ಮೇನ್ ಅದು ಸೊ ಈ ಇರುತ್ತೆ ಸ್ವೀಟ್ ಜಾಸ್ತಿ ತಿನ್ಬಾರ್ದು ಬಂದ್ಬಾರು ಎಂಚು ಮೇಂಟೈನ್ ಮಾಡ್ಬಾರ್ದು ಸ್ವೀಟ್ ತಿಂದಿಂದ ಅದೇ ಡಯಾಬಿಟಿಸ್ ಅಂತೆ ಅಥವಾ ಫಿಟ್ನೆಸ್ ಸಿಗುತ್ತೆ ಫಿಟ್ನೆಸ್ ಸಿಗೋಸ್ಕರ ಗೊತ್ತಾಂಡೆ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಸೀಕ್ರೆಟ್ ಮಮ್ಮಿ ಡ್ಯಾಡಿ ಅಲ್ಲ ಹಾಗಲ್ಲ ಐ ಥಿಂಕ್ ಜೀನ್ಸ್ ಇರಬೇಕು ಎಷ್ಟೇ ತಿಂದರೆ ಎಷ್ಟು ಸ್ವೀಟ್ ತಿಂದರೂ ಕೂಡ ಫಿಟ್ನೆಸ್ಸಲ್ಲಿ ಚೇಂಜ್ ಆಗೋದಿಲ್ಲ ತುಂಬ ತೋರ ಅಥವಾ ತುಂಬ ಏನಾದರೂ ಚೇಂಜಸ್ ಅಂತ ಗೊತ್ತಾಗೋದಿಲ್ಲ ಐ ಥಿಂಕ್ ಮೆಟಬಾಲಿಸಮ್ ಆಗಿದೆಯಾ ಏನೋ ಸೊ ಆದರೆ ಒಂದು ಸಲ ಮಾತ್ರ ನಾನು ಫುಲ್ ಡೈಟಿಂಗ್ ಮಾಡಿದ್ದೆ ಎಸ್ ಮಿಸಸ್ ಇಂಡಿಯಾ ಕಾಂಪಿಟೇಷನ್ಗೆ ಹೋಗುವಾಗ ಅದಕ್ಕೆ ಇಷ್ಟೇ ಬಾಡಿ ವೆಯ್ಟಿಗೆ ಇಷ್ಟೇ ಹೈಟಿಗೆ ಇಷ್ಟು ವೆಯ್ಟ್ ಇರಬೇಕು ಅನ್ನೋಂಥ ಸ್ಪೆಸಿಫಿಕೇಶನ್ ಇರ್ತದೆ. ಯಾವ ಥರ ಡಯಟ್ ಮಾಡ್ತಿದ್ರು? ಬೆಳಿಗ್ಗೆ ಒಂದು 4 ಇದು ಬಾಳೆಹಣ್ಣು ಮತ್ತೆ ಸಜ್ಜಿಗೆ ಅದು ತಿಂತಿದ್ರು. ಡಯಟ್ ಯಾವ? ಬಾಯ್ಲ್ಡ್ ಎಗ್ಸ್. ನಾವು ಜಿಮ್ ಅಂತ ಹೇಳಿ ಫಸ್ಟ್ ಟೈಮ್ ಜಿಮ್ ಅಲ್ಲಿ ಟ್ರೈನಿಂಗ್ ಸ್ಟಾರ್ಟ್ ಮಾಡಿದ್ದು. ಸೊ ಟ್ರೈನರ್ ಹೇಳ್ತಿದ್ರು ಬಾಯ್ಲ್ಡ್ ಎಗ್ಸ್ ಎಷ್ಟು ಬೇಕಾದ್ರೆ ತಿನ್ನಿ, 10-12 ತಿನ್ನಿ, ಆದರೆ ಚಪ್ಪೆ ಚಪ್ಪೆ ಬಾಯ್ಲ್ಡ್ ಎಗ್ ಯಾರು ತಿಂತಾರೆ? ಆಗ್ತಿರ್ಲಿಲ್ಲ. ಶುಗರ್ ಕಂಪ್ಲೀಟ್ಲಿ ಕಟ್ ಡೌನ್, ನೋ ರೈಸ್, ನೋ ಶುಗರ್, ನೋ ಕಾರ್ಬ್ಸ್, ನಥಿಂಗ್, ಓನ್ಲಿ ಪ್ರೋಟೀನ್ಸ್. ಹಾಗೆ ಅದನ್ನ ಸ್ಟ್ರಿಕ್ಟ್ ಆಗಿ 1 month ಮಾಡಿದ್ದೆ. ಎಸ್, ವೆರಿ ಮಚ್. ಬಾಡಿಯಲ್ಲಿ ಆ ಗ್ಲೋ ಇರಲಿ, ಆ ಬಾಡಿ ಶೇಪಿಂಗ್ ಆಗಿರಲಿ, ಕಂಪ್ಲೀಟ್ಲಿ ರಿಸಲ್ಟ್ಸ್ ಕಾಣ್ತಾ ಇತ್ತು. ಸೊ ಆದ್ರೆ ಪುನಃ ಅದನ್ನ ಮಾಡಿ ಹೇಳಿದ್ರೆ ವಿದೌಟ್ ರೀಸನ್ ಮಾಡ್ಲಿಕ್ಕೆ ಆಗೋದಿಲ್ಲ. ರೀಸನ್ ಇದ್ರೆ ನಾವು ಮಾಡ್ತೇವೆ, ಆದ್ರೆ ವಿದೌಟ್ ರೀಸನ್ ಮಾಡ್ಲಿಕ್ಕೆ ಕಷ್ಟ ಆಗುತ್ತೆ. ಓಕೆ, ರೆಡಿ ಆಗಿದೆ. ಇದನ್ನ ಸ್ವಲ್ಪ ಸರ್ವ್ ಮಾಡ್ಕೊಳ್ಳೋಣ. ಓಕೆ, ಇದನ್ನ ಈಗ ಸರ್ವ್ ಮಾಡ್ಕೊಳ್ಳೋಣ. ಎಸ್, ಶಾಯಿ ಟುಕ್ಡ ಫ್ರೈ ಆದಾತಂಡು ಶುಗರ್ ಸಿರಪ್ ಇಡ್ ಪೋದಾತಂಡು ಇತ್ತವೆನ್ ಸರ್ವ್ ಮಾಡ್ತಾನೆ ದುಂಬು ಐಡ್ತ ವಿತ್ ರಬಡಿ ಪಾಡ್ರೆ ಉಂಡು. ರಬಡಿ ಮಿಲ್ಕ್ ಎಡ್ಡೆ ಕೊತ್ಪಾದು ಲೈಕ್ ಸಕ್ಕರೆ ಪಾಡ್ದು ಕೂಡ ಇಟ್ಸ್ ಸ್ವೀಟ್ ಡಿಶ್. ಈಜಿನ ರೆಡಿ ಇಂದ ಮಿಲ್ಕ್ ಮೇಡ್ ಯೂಸ್ ಮಾಡ್ಕೊಳ್ಳಿ, ಅವೆಲ್ಲ ಯೂಸ್ ಮಾಡ್ತದ್ದು ಆಯ್ತು. ಮಿತ್ ಗಾರ್ನಿಶಿಂಗ್ ಮಾಡ್ಕೊಳ್ಳಿ. ಜೋಕ್ಲಿಗೆ ಒಂದು ಬಂಡ ಇಷ್ಟ. ಎಸ್, ಒಂದಿನ ಬಂಡ ಹಾಕ್ಲಿಕ್ಕೆ ರೆಗ್ಯುಲರ್ ತಿಕ್ಕು ನಂಚಿನ ಸ್ವೀಟ್ಸ್ ಕೊಂಡ
ಪಾಯಸ ಗೀಸ ಅವು ಪೂರ ಆತು ಇಷ್ಟ ಆಪುಜಿ ಸಮಥಿಂಗ್ ಡಿಫ್ರೆಂಟ್ ಇಂದ ಮಲ್ತಂಡ ಅಕಲ್ಲ ಮಲ್ತದ್ದು ಹೆಲ್ಪ್ ಮಲ್ಪೇರು ಜೋಕ್ಲೆಗ್ ದಾದನ್ನ ಈ ಒಂಜಿ ಟ್ರಯಾಂಗಲ್ ಕಟ್ ಮಲ್ಪು ಅಕ್ಲೆಗ್ ಒಂಜಿ ಅವು ಒಂಜಿ ಟಾಸ್ಕ್ ಲೆಕ್ಕ ಎಂಗ್ಲಿಗೆ ಒಟ್ಟಿಗೆ ಮಲ್ಪನ ಒಂಜಿ ಫ್ಯಾಮಿಲಿ ಆಕ್ಟಿವಿಟಿ ಮಲ್ತಿಲೆಕ್ಕ ಆಪು ತಾಯ್ತ ಮಿತ್ತೆ ಎಂಕ್ಲಿ ರಬ್ಬಡಿ ಪಾಡೋಂದಿಲ್ಲ ಶೋಭಾ ಡಿಸೈನ್ ಡ್ರಾಯಿಂಗ್ ಪೂರ ಬಾರಿ ಬಾರಿ ಆರ್ಟ್ ಪಂಡ ಇಡ್ಡೆ ಮೆಹಂದಿ ಆರ್ಟಿಸ್ಟ್ ಎನ್ನ ಪಾರ್ಲರ್ ಪೂರ ಇತ್ತಂಡೆ ಅಬ್ರಾಡ್ ಇಂಡಿಯನ್ ಪಾರ್ಲರ್ ಇತ್ತಂಡೆ ಬೊಕ್ಕ ಎಂಬಸಿಡಿ ಅನ್ ಕಲ್ಚರಲ್ ಸೆಕ್ರೆಟರಿ ಆದಿತ್ತೆ ಅಂಚ 10 ವರ್ಷ ಅಬ್ರಾಡ್ ಇತ್ತಿನ ಈಗ ದಾದಾನ ಒಂಜಿ ಕಲ್ಪೊಡದು ಕುಡೊಂಜಿ ಟಿಪ್ ಪಂಡ ಈ ತಿನ್ಪು ನೈಟ್ ಎಂಚಿನನೇ ಡಿಶ್ ಮಲ್ಪಾಡು ಸರ್ವಿಂಗ್ ಒಂಜಿ ಡೆಕೋರೇಷನ್ ಶೋ ಕೂಡ ಮಲ್ತದ ಕೊರಂಡ ನಿಕ್ಲ ಪಾಸ್ ಎಸ್ 60% ಮಾರ್ಕ್ ಐಟೆ ಬತ್ತದ ಅಂಡ್ ಈರ್ನ ಡೆಕೋರೇಷನ್ ಡೆ ಒಂಜಿ 50% ಮಾರ್ಕ್ಸ್ ಇರಕ್ ತಿಕ್ಕದ ಅಂಡ್ ಒಂದು ಇಂಚನೆ ಇರಿಗೆ ಎಕ್ಸ್ಟ್ರಾ ಇತ್ತಂದ ಡೆಕೋರೇಷನ್ ಮಲ್ತೊಂದಿಲ್ಲ ಡ್ರೈ ಫ್ರೂಟ್ಸ್ ಇಟ್ಟು ಡೆಕೋರೇಷನ್ ಮಲ್ತೊಂದಿಲ್ಲ ಸೊ ಅಂಚಾದ ಏನಿತ್ತು ಒಂಜಿ ಯುಗಾದಿ ಸಂಭ್ರಮ ಯುಗಾದಿ ಪರ್ವದ ಒಂಜಿ ರಿಲೇಟೆಡ್ ಆದ ಒಂಜಿ ಡಿಶ್ ರೆಡಿ ಮಾಡ್ಕೊಳ್ಳಿ ನಮ್ಮ ವೀಕ್ಷಕರಿಗೆ ಸೊ ಅಕುಲ ಪಾಪ ಬಾರಿ ಬೇಗಡ್ ಮಲ್ಪೇರ ಅಂದಿತ್ತೆ ಒಂದು ಬಾರಿ ಸಿಂಪಲ್ ಎಂಕಲ್ ಅಂಗಡಿ ಪೋದು ಶಾಯಿ ಟುಕಡ ಪನ್ನಾಗ ಮಸ್ತ್ ಓ ದೇವರ ಎಂಚಿನ ಪುರ ಮಲ್ಪೇರಿಂದು ಆಕ್ಚುಲಿ ಮಲ್ಪೆರ ಪೋಂಡ ಬಾರಿ ಸಿಂಪಲ್ ದ ಒಂಜಿ ಡಿಶ್ ಸೊ ಕರೆಕ್ಟ್ ಓಕೆ ರೆಡಿ ಆಗಿದೆ. ಕಾರ್ತಿಕ್ ಕೇಳಲಿಕ್ಕೆ ಮರ್ತೇ ಹೋಯ್ತು, ನನ್ನ ಹತ್ರ ಕೇಳಿದ್ರೆ ಸ್ವೀಟ್ ತಿಂತೀರಾ ಅಂತ. ನೀವು ಸ್ವೀಟ್ ತಿಂತೀರಾ? ಸ್ವೀಟ್ ತಿಂತೇನೆ, ಬಟ್ ಅಷ್ಟೊಂದು ಇಷ್ಟ ಇಲ್ಲ. ಬಟ್ ನೀವು ಮಾಡಿರುವಂತ ಸ್ವೀಟ್ ಅನ್ನು ತಿನ್ನಲೇಬೇಕು. ತಿನ್ನಲೇಬೇಕಂತ ತಿನ್ನೋದು ಬೇಡ. ಬಟ್ ನನಗೆ ಅದನ್ನು ನೋಡ್ತಾರೆ ತುಂಬ ಅಟ್ರಾಕ್ಟಿವ್ ಆಗಿದೆ. ಸೊ ನಿಮ್ಮ ಏನು ಡಿಸೈನ್ಸು ನೀವು ಮಾಡಿರುವಂಥದ್ದು ತುಂಬ ಬೇಗ ಆಯ್ತಲ್ವಾ? ಫಾಸ್ಟ್ ಆಗಿ. ನಾವು ಮಾತಾಡಿದೆ ಜಾಸ್ತಿ ಆಯ್ತು. ಓಕೆ, ಹ್ಯಾಪಿ ಯುಗಾದಿ. ಓಕೆ, ಸೇಮ್ ಟು ಯು ಮೇಡಮ್. ಥ್ಯಾಂಕ್ ಯು. ಆ್ಯಂಡ್ ಈಗ ನಾನು ಟೇಸ್ಟ್ ಮಾಡಿ ಹೇಳ್ತೇನೆ ಹೇಗೆ ಅಂತ. ಬಟ್ ಓಕೆ, ತುಂಬ ಸಾಫ್ಟ್ ಆಗಿದೆ ಮೇಡಮ್ ಇದು. ಅಂದರೆ ಇದರಲ್ಲಿ ಎಂಥದ್ದು ರಬಡಿ ಹಾಕಿದೆ. ಆ್ಯಂಡ್ ಸಕ್ಕರೆ ಪಾಕ ಅದೆಲ್ಲ ಹಾಕಿದ ನಂತರ ಜಾಸ್ತಿ ಸಾಫ್ಟ್ ಆಗುತ್ತೆ. ಓಕೆ, ಇದನ್ನು ಜಾಸ್ತಿ ಅಂದರೆ 15 ಮಿನಿಟ್ಸಾ ಸಕ್ಕರೆ ಪಾಕದಲ್ಲಿ ಹಾಕೋದು? ಹೌದು, 15 ಮಿನಿಟ್ಸ್ ಆದರೆ ಸಾಕು. ಜಾಸ್ತಿ ಸಾಫ್ಟ್ ಬೇಕಿದ್ರೆ ಒಂದು ಅರ್ಧ ಗಂಟೆ ಇಡ್ಬೋದು ಅಷ್ಟೇ. ಓಕೆ, ಗ್ರೇಟ್. ಇದರಲ್ಲಿ ನೀವು ಡೆಕೋರೇಟ್ ಮಾಡಿದ್ದೆ ತುಂಬ ಖುಷಿ ಕೊಡುತ್ತೆ ಇದರಲ್ಲಿ ಅಲ್ವಾ? ಮತ್ತಷ್ಟು ತಿನ್ನುವಂತ ಆಗುತ್ತೆ. ಓಕೆ, ನಾನೀಗ ಟೇಸ್ಟ್ ಮಾಡ್ತೇನೆ. ಓಕೆ, ಶೋರ್. ಸೂಪರ್. ಗುಲಾಬ್ ಜಾಮೂನ್ ಮತ್ತೆ ಸ್ವಲ್ಪ ಫ್ಲೇವರ್ ಆಲ್ಮೋಸ್ಟ್ ಸೇಮ್. ಇದು ಸ್ವಲ್ಪ ಟೇಸ್ಟ್ ಜಾಸ್ತಿ ಇದೆ. ಯಾಕಂದ್ರೆ ನಾವು ಫಸ್ಟಿಗೆ ತುಪ್ಪದಲ್ಲಿ ಫ್ರೈ ಮಾಡ್ತೇವಲ್ಲ, ಅದೊಂದು ಸ್ವಲ್ಪ ಡಿಫ್ರೆಂಟ್ ಬರುತ್ತೆ. ಓಕೆ, ಸೊ ಇದು ಎಷ್ಟು ಬೇಕಾದ್ರೂ ತಿನ್ಬೋದಾ ಅಂತ? ಪ್ಲೀಸ್, ಆಲ್ ಯೋರ್ಸ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಮೇಡಮ್. ಆದ್ರೆ ಶೋ ಎಂಡ್ ಮಾಡ್ಲಿಕ್ಕೆ ಟೈಮ್ ಆಗಿದೆ. ಅದು ನೀವೇ ಮಾಡಿ, ನಾನು ಸ್ವಲ್ಪ ಬಿಸಿ ಇದ್ದೇನೆ ಇದರಲ್ಲಿ. ಓಕೆ, ನೀವೇ ಎಂಡ್ ಮಾಡಿ ಅಲ್ವಾ ಕಾರ್ಯಕ್ರಮವನ್ನು? ಎಸ್, ಪ್ಲೀಸ್ ಎಂಜಾಯ್ ದ ಡಿಶ್. ಓಕೆ. ಸೊ ಸಮಸ್ತ ವೀಕ್ಷಕರಿಗೆ ಮತ್ತೊಮ್ಮೆ ಯುಗಾದಿ ಹಬ್ಬದ ಶುಭಾಶಯವನ್ನು ಕೊಡ್ತಾ ಇದ್ದೇವೆ. ನಿಮ್ಮ ಬಳಿ ಆದಂತಹ ಸೌಜನ್ಯತೆಯಿಂದ ಈ ಕಾರ್ಯಕ್ರಮವನ್ನು ಮುಗಿಸುವಂತಹ ಸಮಯ. ಮತ್ತೊಮ್ಮೆ ಎಲ್ಲರಿಗೆ ಹ್ಯಾಪಿ ಯುಗಾದಿ, ಹ್ಯಾಪಿ ಫೆಸ್ಟಿವಲ್. ಥ್ಯಾಂಕ್ ಯು.